ನಮಸ್ಕಾರ. ಒವ್ವೇ ಒಂಜಿ ಕೆಲಸ ಮಲ್ಪರೆ ಜತ್ತು ಪಿದಾಡ್ನಂಚಿತ್ತಿನ ಪೊರ್ತು ಐಟ್ಲ ವಿಶೇಷವಾದ ಪಾತೆರ ಸುರು ಮಲ್ಪಿನ ದುಂಬು ಗುರುಕುಲೆ ನೆನವರಿಕೆ ಮಲ್ತೊಂದು ಅಕಲೆಗ್ ಸುಗಿತೊಂದು ಸುರು ಮಲ್ಪೊಡು ಬಂದು ತೆರಿದಿನಕುಲು ಅನ್ಪೆರ್. ಇನಿ ಗುರು ಪುಣ್ಣಮೆ ಅಂಚಾತ್ರ ಎಂಕ್ ಎಲ್ಲಿ ಸಾಲೆರ್ದು ಮಲ್ಲ ಸಾಲೆ ಮುಟ್ಟ ಏರ್ ಮತ ಕಲ್ಪದಿನ ಗುರುಕುಲುಲೆರ ಅಕಲೆಗ್ ಮಾತೆರೆಗ್ಲ ಐತ ಒಟ್ಟುಗು ಖಾಲಿ ಶಾಲೆಡ್ ಮಾತ್ರ ಕಲ್ಪನಕುಲು ಗುರುಕುಲತ್ತು ಬದುಕದ ಬೇತೆ ಬೇತೆ ವರ್ಗಿಲ್ಡ್ ಎಂಕ್ ಒಂಜಾತ್ ಜನ ಗುರುಕುಲ್ನ ಸ್ಥಾನಡುತ್ತದು ಕಲ್ಪದ್ರೆ ಐಟ್ ಒಂಜಿ ವಿಶೇಷವಾದ ಏಪಲ ಪಟ್ಟಂಗಡವರಿನಂಚಿತ್ತಿನ ಡಾಕ್ಟರ್ ವೈ ಎನ್ ಶೆಟ್ರು ಪರಯವಾತಂದಾಂಡ ಗಣೇಶಣ್ಣ ಡಾಕ್ಟರ್ ಗಣೇಶ ಸಂಕಮ ರೂಪರು ಐತ ಒಟ್ಟುಗು ಯಾನ್ ಸಂದರ್ಶನ ಮಲ್ದಿನ ಅತ್ತಂದಾಂಡ ಬೇತೆ ಬೇತೆ ಪೊರ್ತುಡು ಪಾತ್ರ ಕತೆ ಒಂಜಾತ್ ಜನ ತೆರಿದಿನಕುಲುಲ್ಲೆರ್ ಒಂಜಾತ್ ಅಕಲೆರ್ದಾನ್ ಕಲ್ತದೆ ಐತ ಒಟ್ಟುಗು ನಿಕಲೆರ್ದಲ ಅವು ಪ್ರಾಯಡು ಮಲ್ಲಪ್ಪರೆ ಎಲ್ಲಿಯಪ್ಪರೆ ಒಂಜಾತ್ ಒಂಜಿ ನಮೂನೆಡ್ ಕಲ್ತದೆ ಏರ್ ಮಾತೆ ಇಂಕ ಗೇನ ಕೊರ್ತಾರ ಮಾತೆರೆಗ್ಲ ಎಡ್ಡೆಪ್ಪುನು ಬಯಕೊಂದು ಇನ್ನಿತ ಪಟ್ಟಾಗದಂಚಿ ಬರೊಂದುಲ್ಲ ಬಂದಲೆ. ಬರ್ಸ ಕೀರಿ ಕಟ್ಟದು ಬರೊಂದುಂಡು, ಕಾಡ ನೀರು ತೋಡ ನೀರು ಗುದ್ದೊಂದುಂಡು, ತುದೆ ಕಡಲು ದಿಂಜಿದು ಉರ್ಕರೊಂದುಂಡು. ವಿಶೇಷವಾದ ಒಯ್ಲು ತುದೆಟ್ಟ ಅತ್ತಂದಾಂಡ ಬೇತೆ ಬೇತೆ ಮಲ್ಲ ತೋಡುಡ ನಮ್ಮ ತೂವೊಂದುಲ್ಲ. ಒಯ್ಲು ಬಂದಿನೋ ಖಾಲಿ ನೀರಿಗೆ ಮಾತ್ರ ಅತ್ತು ಶಬ್ದದ ಒಂಜಿ ಸುಲಭ ಅರ್ಥ ಅಂದ್ರೆ ಸೆಳೆತ ಅವು ನೀರು ಉಪ್ಪಂದಿನಲ್ಪಲ ಒಯ್ಲುಂಡು. ಇನ್ನು ಅವೇ ವಿಚಾರನ ಪತೊಂದುಲ್ಲ ಬದುಕದ ಒಯ್ಲು. ಪಾತ್ರ ಕತೆ ಮಲ್ಪರೆ ಡಾಕ್ಟರ್ ವೈ ಎನ್ ಶೆಟ್ರುಲ್ಲೆರ್ ಐತ ಒಟ್ಟುಗು ಹೊಸ ಬಿನ್ನೆರು ಪಟ್ಟಾಂಗುಗು ಬಿನ್ನೆರು ಅದು ಪರ್ಯಾವಂಡ ದೈವದ ನಡೆ ಪನ್ನುಂಚಿತ್ತಿನ ಕಾರ್ಯಕ್ರಮ ಸುಮಾರು ಪಾತ್ರ ಕತೆ ಮಲ್ದಿನಾರು ಎಡೆನ ತುಳು ಬದುಕದ ಬಗ್ಗೆ ಅಲ್ಭಗೋಪುನಂಚಿತ್ತಿನ ಪಣಿಯೂರು ಗುತ್ತದ ಕರುಣಾಕರ ಶೆಟ್ರು ನಮ್ಮ ಒಟ್ಟುಗುಲ್ಲೆರ್ ರಡ್ಡು ಜನಲ ನಿಕಲ ಮಾತಿರ ಪರವಾದ ಮೋಕೆಡ್ ಎದುಕೊನೊಂದಳೆ. ಅಂದ್ರೆ ನಿಕಲ ಲೆಪ್ಪು ಕೊರಲಿ ಅಶ್ಪತ್ತ ಮುಜ ಅಶ್ಪತ್ತೆರಡು ಮುಪ್ಪತ್ತೊಂಬ ನಲ್ಪ ಪತ್ತು ನೆಕ್ ಲೆಪ್ಪು ಕೊರಲೆ ನಿಕಲ ವಿಚಾರನು ಪಟ್ಟೊಲ್ಲೆ ಪಾತ್ರ ಕತೆ ಮಲ್ಪಲೆ ಪಟ್ಟಾಂಗ ಪಾಡ್ಲೆ ಬದುಕದ ವೇಲು ಡಾಕ್ಟರ್. ಅಜ್ಞಾನ ತಿಮಿರಾಂಧಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮೀಲಿತಂ ಏನ ತಸ್ಮೈ ಶ್ರೀ ಗುರವೇ ನಮಃ ಅಂದ್ ಶಾಸ್ತ್ರಕಾರರು ಪನ್ಪೆರ್. ಅಜ್ಞಾನ ಪನ್ಪುನ ಕತ್ತಲದ ಕಣ್ಣುದ ಪಾಚನು ಗೆತ್ತದು ಜ್ಞಾನದ ಬೊಲ್ಪು ಕೊರ್ತಿನಂಚಿನ ಆ ಸಮಸ್ತ ಗುರು ಮಗಳಿಗೆ ಸುರೂಟು ಸುಗಿತದು ತಾಯಿ ಪನ್ನಗ ಎಕಡೆ ನವೀನ ಏರ್ಪಂಡ್ ಲೆಕ್ಕನೆ ಒಂದಕ್ಷರಂ ಕಲಿಸಿದಾತನ್ ಗುರು ಒಂಜಿ ಅಕ್ಷರ ಕಲಿತುಪ್ಪರೆಯ ನಂಗೆ ಗೇನನು ಕೊರ್ತಿನಂಚಿನ ಮಾತ ಗುರುಕುಲಗಳೇನು ಮುಲ್ಪ ಸುಗಿತೊಂದು ಇನ್ನಿತ ಗುರು ಪೂರ್ಣಿಮೆ ವಿಷಯ ಬದುಕದ ಒಯ್ಲು ಬದುಕದ ಒಯ್ಲು ಹಿಡ್ದು ಹೊಸ ಬದುಕದ ಒಯ್ಲು ಅಂತ ಪನೋಡು. ದಾಯಿಗೆ ಪಂದಾಗ ಒಯ್ಲು ಪನ್ಪುನ ಒಯ್ತೊಂದು ಪೋಪುನ ಒಂಜಿ ಕಡೆ ಇದ್ದು ಕೂಡ ಒಂಜಿ ಕಡೆಗೆ ಒಯ್ತೊಂದು ಪೋಪುನ ಇನ್ನು ಮರಿಯಲ್ಲ ಬೊಡಿತ್ನಾಥ್ ಒಯ್ಲುದ ಸೆಳೆತ ಉಂಡು. ಅಂಡ ನಮ್ಮ ಇನಿ ತೆರಿಯರೆ ಪೋತಿನ ಒಯ್ಲು ಪಂದಾಗ ಇತ್ತೆ ಮೇಲ್ಡ್ ಒಂಜಿ ಒಯ್ಲು ಉಂಡು, ಅಡಿಟ್ ಒಂಜಿ ಒಯ್ಲು ಉಂಡು. ಕಡಲ್ಡ್ ಅಡಿತ ಒಯ್ಲು ಬಾರಿ ಏಪಲ ಅಪಾಯಕಾರಿ. ಐಕ್ ಅಂಡರ್ ವಾಟರ್ ಕರೆಂಟ್ ಅಂತ ಪನ್ಪೆರ್. ಅವು ನಮ್ಮ ಕಾರನ್ನ ಅಡಿ ಕಾರನ್ನ ತಪ್ಪ ತಪ್ಪಾದ ಒಯ್ತು ಪತ್ತೊಂದು ಪೋಪು. ಅಂಚಿನ ನಮ್ಮ ಕರಿನ ಒಂಜಿ 30 ವರ್ಷೊಡ್ದು ಇಂಚಿ ಸಾಧಾರಣ 34 ವರ್ಷೊಡ್ದು ಇಂಚಿ ಒಯ್ತಿನಂಚಿನ ಈ ಹೊಸ ಬದುಕದ ಒಯ್ಲು ತೋಣುಂದಾಂಡ ಪ್ರಾಯಶಃ ನಮ್ಮ ಮುಲ್ಪ ಊರು ಹಳ್ಳಿ ಪೋದು ಪೇಂಟೆಡ್ ಕುಲ್ಲುಂಡು. ಇಲ್ಲಿ ಮಾತೆಲ್ಲ ನಮ್ಮ ಪೇಂಟೆಡೆ ಕುಲ್ಲುಗೆ ಬಂದು ಪೇಂಟೆ ದಂಚಿಪ್ಪಿದ ಹಳ್ಳಿರ್ದು ದೂರ ಆತ. ಕೃಷಿ ಬದುಕು ಕಡೆ ಕರೀದು ಪೋಂಡು. ಊರುಡುತ್ತಿನ ತರವಾಡದ ಇಲ್ಲು ಏತ ಕಲೆ ಒಂದುಂಡು ಏರ್ಲ ಇಲ್ಲಡು ಇಜ್ಜೆರೆತ್ತ ಪಣ್ಪಿ ಲೆಕ್ಕ ಪಾರಬಡಿಲು ಬೂರುಂಡು ಕಂಡ ಮಾತ ಪಾರು ಪಡಿಲು ಬೂರುಂಡು. ಜನಕುಲೆಗೆ ನಮ್ಮ ವಾರ್ಷಿಕ ಆದಿನ ಆವರ್ತನ ವರ್ಷವ್ಯಾಪಿನಂಚಿನ ನೇಮನರಿ ಆಚರಣೆಲು ಒಂದು ಪುರ ಮದತ್ ಪೋಪುನಂಚಿನ ಕಾಲ ಬತ್ತನ. ಜೀವನಾವರ್ತನ ನಮ್ಮ ಪುಟ್ಟಿನ ಹಿಡ್ದು ಸೈನ ಮುಟ್ಟ ಇತ್ತಿನಂಚಿನ ಆಚರಣೆಲ್ಲ ಕರೀದು ಪೋಂಡು. ಒಟ್ಟುಗು ದೊಡ್ಡದ ಪಿರವುಡು ಬಲಿಪುನಂಚಿನ ಕಾಲ ಅಪ್ಪೆಮ್ಮೆ ಬೊಡ್ಚಿ ಗುರುಕುಲ್ನಕುಲು ಬೊಡ್ಚಿ ಅಪ್ಪೆಮ್ಮೆ ಮಾತ ಆಶ್ರಮಡು ಸೇರಿನಂಚಿನ ಪೊರ್ತು ಒಂದು ದಾಯಿಗಿಂಚಾಡು ಮಾತೆಟ್ಲ ನಮ್ಮ ತಿನ್ಪಿನ ತೆನಸುದಾವಡು ನಮ್ಮ ತುತ್ತುನ ತುತ್ತಾಯಿತಾವಡು ಒಂದು ಮಾತ ದುಂಬುದ ಕಾಲದ ನೆನಪು ಬರ್ಪುಂಡು. ಅವು ಐತ ಅಗತ್ಯ ನನ ಉಂಡ ಅಥವಾ ಈ ಹೊಸ ಬದುಕಿಗೆ ನಮ್ಮ ಸೇರ್ದು ಪೋಯ ಈ ಒಯ್ಲ್ದ ಎದುರು ನೀಂದರೆ ನಂಗೆ ಕಷ್ಟನ ಪನ್ಪುನ ಮುಲ್ಪ ನಮ್ಮ ಸೇರ್ದು ವೀಕ್ಷಕರು ಮಾತ ಉಳ್ಳೇರು ಸೇರ್ದು ಒಂಜಿ ರೀತಿದ ತುಳಿಪು ಮಲ್ತಂದ ದುಂಬುದ ನೆನಪು ಮಲ್ತಂದ ಪ್ರಾಯಶಃ ಇನಿತ ಪಟ್ಟಾಂಗ ಒಂಜಿ ಬಿಲೆ ಬರು ಪಂದ್ ಎನ್ನ ಅಭಿಪ್ರಾಯ. ಕರ್ಣನ ಇತ್ತೆ ನಮ್ಮ ಬೀಸದ ಬದುಕುಡು ಡಾಕ್ಟರ್ ಮಲ್ಲೇಕ ಪೊಸ ಬದುಕುಡು ನಮ್ಮ ಇಡೀ ಪರಂಪರೆರು ಅತ್ತಂಡ ಒಂಜಿ ರೀತಿದ ಆಚಾರ ವಿಚಾರ ಪೂರ ಕೊಚ್ಚಿದು ಪೋವೊಂದುಂಡ. ಸೆಳೆತಡ ರಡ್ಡೆ ನಮನೆ ಕೆಲವು ಒಂಜಿ ಎಡ್ಡೆ ಕಿಲ ಒಯ್ಪುಂಡು ಆಂಡ ಎಡ್ಡೆ ತೆಚ್ಚ ಹಾಳು ಒಯ್ಪುನ ನಮ್ಮ ತೂಕು. ನೋಡೋಣ ನಮ್ಮ ಮತ ಸುಮಾರು 55 ವರ್ಷ ದುಂಬು ಒಯ್ಲನ್ ತೂತ ಖಂಡಿತ ದಯಗೊಂಡ ಅದಗಳ ನೀರಿಡು ಗೊಬ್ಬುನು ಅಂಚಿನ ದಯಗೊಂಡ ಇತ್ತದ ಜವನಿರು ಜವಂದಿನಗಲಿ ಜೋಕ್ಲಿಗೆ ಒಯ್ಲುದ ಸ್ವರೂಪದ ಪೂರ್ಣ ಪರಿಚಯ ಮಲ್ತುಕೊಂಡು ಅರ್ಥ ಅವು. ಖಂಡಿತ. ಈಜಿನ ದಾದ ಬಂದೇ ಗೊತ್ತೊಂದು ಈಜಿನ ಒಯ್ಲು ಒಯ್ಲಿಂದ ಅಂಚಾದಾಗಲೇ ಪರಿಚಯ ಮಲ್ಪುಂಡ ಸ್ಥೂಲವಾದ ಶಬ್ದದ ಪರಿಚಯ ಮಲ್ತುಕೊಳ್ಪುಂಡ ನೀರಿಡು ತಿಕ್ಕುನಂಚಿನ ಸುಳಿ ಅವು ಗಾಳಿದ ರೂಪಡುಪ್ಪು ಅಥವಾ ಅಡಿ ಕಂತವನ ನಿಮಿಷ ಅಂಚಾದ ನಮ್ಮ ಅದಾಗ ಕೆಲವು ಸತಿ ಅದಕ್ಕೆ ನಮ್ಮ ಧೈರ್ಯ ಮಲ್ದ ಒಯ್ಲಿದ ಗುಂಡಿಗೆಲ್ಲ ಆಗಿದ ಮಿತ್ತು ಬರಲಿ ಐಟ್ ನಂಗೆ ತೊಂದರೆ ಆತಿನಲ್ಲ ಉಂಟು. ಖಂಡಿತ ಎತ್ತೋ ಜನ ತೊಂದರೆ ಆತಿನ ಉಂಟು. ನಮ್ಮ ಮಾತ ಆ ಒಯ್ಲಿಡು ಒಯ್ಲಿಡು ಬೂರ್ದು ನೀಂದದು ಮಿತ್ತು ಒಯ್ದಿನ ಅಂಚಿನ ಕುಡಂಜಿ ಕೆಲವರಿಗೆ ಗೊತ್ತಾಜಿ ಅಂದಾಗಲೇ ಪನ್ ಬಾರಿ ಸುಲಭ ಪನ್ಪುಂಡ ಒಯ್ಲುದ ಒಟ್ಟುಗು ನಿಂದರೆ ಆತು ಸುಲಭ ಜಿ. ಸುಲಭ ಸರ್ಕೆ ನೀರು ಎದುರು ನೀಂದರೆ ಮತ್ತೆ ಕಷ್ಟ ಎದುರು ಪೋಪ ನಮ್ಮ ಉದ್ಯೋಗ ಅಂಡ ಒಯ್ಲಿತ್ತಿನ ಒಯ್ಟ ಒಯ್ಲುಂಡು ಅಂಚೆ ಹೋಗಿನಿ ಏತ್ ಎದುರು ಪಂಡಲ ಪಿರನೆ ಒಂದು ಐಕೆ ಒಂಜಿ ಒಂಜಿ ನಮ್ಮ ದಾದ ಪನಲಿ ಉಂಡು ನಂಗೆ ನಮ್ಮ ಹಿರಿಯರ ಪನಂತಾರೆ ಪರಪ್ಪನ ನೀರು ಎದುರು ನೀಂದರೆ ಪೂಡ್ಚಿ ಮಗ ದೇವಂಡ ತಿರ್ತು ನೀಂದನಂದಾಂಡ ನಮ್ಮ ಬದುಕು ನಮ್ಮ ಬದುಕಲ ಅಂಚೆ ಖಂಡಿತ ಸೀದಾ ಪೋಲಿ ನಮ್ಮ ಕೈಕರ್ ದಕ್ಕಂಡ ತನ್ನತಿಗೆ ದುಂಪು ಹೋಲಿ ಒಯ್ಲಿಡು ನೀಂದನ ಭಾರಿ ಕಷ್ಟ ದುಂಪು ಜನ ವಿರಬೋ ಅಂಚೆ ಅದು ನೀರಿಡು ನುರ್ಕತ್ತು ಒಯ್ಲ ನೀರು ತೂಟು ಗೊಬ್ಬತ್ತು ಪಾತ್ರ ಇತ್ತು. ನೀ ಅದು ತೂತೆದುರು ಅಂಡ್ಲ ಇಂಚಾಂಡ್ಲ ಬದುಕುದು ಬರಲಿ ನೀರು ಕಷ್ಟ ಅಪ್ಪಗಂಡ ಇತ್ತೆ ಅದಾಗ ನಮ್ಮ ಬದುಕಡು ಒಯ್ಲನ್ನು ತೂತ ಇತ್ತೆ ಬದುಕಡೆ ಬರಿಪ ಒಯ್ಲು ಬರಿಪಿನಂಚಿತ್ತನ ನಿಜ ಬದುಕಡೆ ಒಯ್ಲು ಬರಿಪಿನಂಚಿತ್ತನ ವಿಚಾರಕ್ಕೆ ಪೋತ ನಮ್ಮ ದೇವರ ಹೊರರ ಎನ್ನನಗ ಈ ಈ ವಿಚಾರಣೆ ಎನ್ನನಗ ನಮ್ಮ ನಮ್ಮ ಕಣ್ಣೆದುರು ತುವರ ಒಂದಿನ ಮತ್ತು ತುಯ್ಯತ ಒಂಜಿ ದುಃಖಲ ಉಂಡು ನಂಗೆ ಮಸ್ತ್ ದುಃಖ ಉಂಡು ಕಂಡು ಈ ಜಗತ್ತು ಬಂದಿನ ಪರಿವರ್ತನಾಶೀಲ ಬದುಕು ಅಂತ ಕಾಂಡಿತ್ ನಂಗೆ ಬಯ್ಯ ಉಪ್ಪು ಆಂಡ ಇತ್ತೆ ಇನಿ ನಮ್ಮ ಒಂಜಿ ಅಜ್ಪ ವರ್ಷ ದಾಂಟಬೇಕು ತೂಯಿ ನಾವು ನಮ್ಮ ಎನ್ನಂದಿನಾತ್ ದುಮ್ಮು ಪೋಂಡು ಈ ಒಯ್ಲಿಡು ತಿಕ್ಕಂಡ ಗಂಡಂತರ ಭಾರಿ ಐಟ್ ಬದುಕಿದ ಬರ್ಪಿನ ಭಾರಿ ಕಷ್ಟ ಬಂದು ತೋಜಿ ಡಾಕ್ಟ್ರೆ. ಕುಡಂಜಿ ಕೇಪಲ ಏನು ನಾವು ಇನಿಕ್ಲಾವ್ ಒಂದು ನಿಕಂಡ ಇಂಥ ಬಗ್ಗೆ ಪಾತ್ರ ಬರ್ಬೇಕು ಒಯ್ಲು ನೀರು ಒಯ್ಲಿಡೆ ನಮ್ಮ ಸುರುಮನ್ ಬಗ್ಗೆ ಇನಿ ಮೊಬೈಲ್ ಒಯ್ದು ಸೆಲ್ಫಿದ ಮರಲಿ ಹೆಚ್ಚಿನ ಕಲೆಗೆ ಸೆಲ್ಫಿ ಒಡೆಮುಟ್ಟ ಬಂಡ ಗುದ್ದುನ ನೀರುದ ಬರಿಟ ಒಂಜಿ ಆ ಜಾರುನ ಬಂಡೆಡು ಉಂತುದು ಸೆಲ್ಫಿದ ಎತ್ತೋ ಜನ ಸೈತಿದ್ರು ಗೊತ್ತುಂಡು ಸೈಬರ್ ಒಂದು ಕುಡಲ ಹೋಗಂದ್ರೆ ನೆಕ್ ದಾದ ಡಾಕ್ಟ್ರೆ ಜೋಕುಲೆಗೆ ವಿಶೇಷವಾದ ಅವೇ ಅವು ಇನಿ ಆ ಸೆಲ್ಫಿದ ಮರ್ಲು ಬೇತೆ ಬೇತೆ ರೀತಿಡು ಇತ್ತೆ ಒಂಜಿ ಆನೆದ ಎದುರು ಪೋದು ಸೆಲ್ಫಿ ಆನೆ ಅವೇನ ಅಗಲನ್ ಪತ್ತು ಗೆತ್ತು ದರ್ಪುಂಡು ಅಂದ್ ಆನೆ ಗೊತ್ತು ನಮಗೊಂದು ಸೆಲ್ಫಿ ಆದ ಅಂದು. ಅಂಚಿನ ಜೀವಕಲೆ ಒಂದಿನ ನಮ್ಮ ನಿತ್ಯ ದಿನನಿತ್ಯ ಕತೆ ಕಲೆಯನ್ನು ಕೇಳುದು ಒಂದಿನ ಮುಂದೆ ಮರ್ಲು ಆ ಮರ್ಲಿಡ್ದವರ ಇನಿ ತಾನು ಇಂಚಿನ ಮಲ್ಪ ಇಂಕ ಖಾಲಿ ಪುದರ್ಬೋಡು ಇತ್ತೆ ನಮ್ಮ ಇನಿತ ಬದುಕದ ವೈಲಿಡು ಪನೊಲಿ ಒಂಜಿನದಾದ ಪ್ರತಿಷ್ಠೆ ಇಂಕ ಪುದರ್ಬೋಡು ವಾ ರೀತಿಡ್ಲ ಪುದರ್ ಬತ್ತುಂಡ ದುಮ್ಮು ಮಾತ ಜನಕುಲೆಗ್ ಪರೋಪಕಾರ ಮಲ್ತದು ಎಡ್ಡೆ ಒರೆಯನ್ನು ಜೀವ ಒರೆಯನ್ನು ಜೀವ ಬಚಾವ್ ಮಲ್ತದು ಪುದರ್ದ ಅಪೇಕ್ಷೆ ಇತ್ತು ಜಾಸ್ತಿ ಪ್ರತಿಫಲದ ಅಪೇಕ್ಷೆ ದಾಂತೆ ಮಲ್ತೊಂದು ಅದು ಮಲ್ತೊಂದಿತ್ತಿನ ಅಂಚಿನ ಒಂಜಿ ಕಾಲ ಇತ್ತು ಇತ್ತೆ ಮಾತೆರ್ಲ ತುರೆ ಕೂಡು ಕುಟುಂಬ ಪುಡಾದು ಇನ್ನು ಮಾತೆರ್ಲ ಒಂಟಿ ಆತೆರ್ ನಮ್ಮ ಇಲ್ಲದ ಆಸ್ತಿ ಬದುಕು ಆ ಮಲಮಲ್ಲ ತರವಾಡುದು ಮಾತ ಇನ್ನು ಕೋರ್ಟದ ಎದುರಿಡು ಪೋದು ಕಾತುಕೊಂಡು. ಅಂಚ ಮನುಷ್ಯ ತನ್ನ ಈ ಸ್ಥಿತಿನ ಮುಂದುವರಿತೊಂದು ಪೋಣಂದಾಂಡ ಅವು ಮನಸ್ಸಿಗೆ ಶಾಂತಿ ಇಜ್ಜಿಡ ಇನ್ನು ಮಸ್ತೋ ಜನ ಶ್ರೀಮಂತರು ದುಡ್ಡು ದಕ್ಕಲು ಮಾತ ಬೇತೆ ಬೇತೆ ರೀತಿಡು ಆ ದುಡ್ಡುನು ಮಲ್ತದು ಅವೇನು ಅನುಭವಿಸಾರ ಆವಂದ ಕಷ್ಟ ಬೋರುದು ತನ್ನ ಜೀವನ ಇದೆತ್ತೊಂದಿನಂಚಿನ ನಮ್ಮ ಕತೆ ಕೇಣುವ ಅಪಗಂಡ ಈ ರೀತಿದ ಬದುಕು ಬೋಡ ನಮ್ಮ ತೆನಸು ತೂಲೆ ಒಂಜಿ ಕಾಲ ನಮ್ಮ ಬಂಜಿನ ತೂದು ನಮ್ಮ ನುಪ್ಪು ಕಾತೊಂದಿತ್ತ ಇನಿ ನಮ್ಮ ನಾಲ ತೂದು ಕೇಳು ಓ ರುಚಿ ಉಂಡು ಅವೇನು ತಿನ್ನರೆ ಪೋಪ ಆ ರುಚಿ ಮಲ್ಪರೆಗೋಸ್ಕರ ಬೋಡ್ಚಾಂದಿನಂಚಿನ ರಾಸಾಯನಿಕ ವಸ್ತುಲೆ ಮಾತ ಪಾಡ್ದು ನಮ್ಮ ತಿನ್ಪಿನ ಅರಿಯುದು ಪತಿನ ಪ್ರತಿ ಒಂಜಿ ವಸ್ತುಲ ಇನಿ ನಮ್ಮ ಬಟ್ಟಲ್ಗೆ ನಮ್ಮ ಇಸ ಪಾಡ್ದು ತಿನ್ಪು ಲೆಕ್ಕ ಆತು ನಮ್ಮ ತೆನಸಿನ ತುಂಡ ಈ ಪಾಶ್ಚಾತ್ಯೀಕರಣ ಅಂದು ಒಂದು ಪಣ್ಪೇರು ಪರದೇಶದ ಒಂಜಿ ಆ ಕಲ್ನ ಸಂಸ್ಕೃತದ ಮರಳಿಡು ಇನಿ ನಮ್ಮ ತುತ್ತೈತದ ಅವಸ್ಥೆ ನಮ್ಮ ವಿಶೇಷವಾದ ಪೊಣ್ಣು ಜೋಕುಲ್ನ ಮೈ ತೋಜಾವನಂಚಿನ ಐಟ್ ಆಪಿನಂಚಿನ ಅಪಾಯದಂಚಿನ ಅತ್ಯಾಚಾರಲು ಒಂದು ಪೂರ ನಡಪುನಂಚಿನ ಈ ಕಾಲುಡು ನಮ್ಮ ಅಚ್ಮಮೂಲ ಸೀರೆ ಮುಪ್ಪಮೂಲ ಮುಪ್ಪಮೂಲ ಮುಂಡಾಸ ಅಚ್ಮಮೂಲ ದೋತ್ರ ಆ ಅಚ್ಮಮೂಲ ಸೀರೆ ಅವೇನು ತುತ್ತುನ ಪೊರ್ಲು ಅವು ಮಾತ ಕರಿದು ಪೋಂಡು ಈ ಬದುಕದ ಒಯ್ಲಿಡ ಅವಳು ಅಂಚಿನ ಮಾತ ಪೂರಲ ಒಯ್ತೊಂದು ಒಯ್ತೊಂದು ಲೆಪ್ಪುಟ್ಟು. ಹಲೋ, ನಮಸ್ಕಾರ. ನಮಸ್ಕಾರ. ಏರಣ್ಣ? ಪಲ್ಲೆ ಪಲ್ಲೆ. ಮೂವೇರೆ ಕ್ಲಾಸ್ ಒಂದೆಲ್ಲ ಬದುಕದ ಒಯ್ಲತ್ತೆ. ಈ ಬದುಕದ ಒಯ್ಲದೆ ನರಮಾನಿ ಬಾರಿ ತುಟ್ಟೋಡ್ ಬಲ್ತೊಂದುಂಡು. ಈ ಒಯ್ಲುಡು ಒವು ಸರಿ ಒವು ತಪ್ಪುಂದು ಒಂದು ಎಂದು ತುತ್ತಿದ ತೂಪಿನ ಪುಡ್ಸೋದ್ಲ ಇಜ್ಜಿ ಅಂಚ ಪೋವೊಂದುಂಡು ದಿನಾಗ್ತದೆ. ಕೇನೋಡತ್ತೆ ಕೇನುಂಡು ಕೇನುಂಡು ಪಲ್ಲೆ ಇರ ಪಾತೆರ ಕೆಬೆಗೊರೊಂದುಲ್ಲ ಪಲ್ಲೆ ಅಂದ್ ಅಂಚನೆಟ್ ನಮ್ಮ ದುಂಬು ಒಂಜಿ ನಮ್ಮ ಹಿರಿಯ ನಮ್ಮ ಇಲ್ಲಡ ಇತ್ತಿನಕ್ಲೆಗ್ ನಮ್ಮ ಮರ್ಯಾದೆ ಕೊರಟು ನಮ್ಮ ನಡಕೊಂದಿತ್ತ. ಆಂಡ ಇನಿ ದಿನಟ್ಟು ಒಂಜಿ ಹಿರಿಯಾಕುಲು ಪಂದ್ ದಾದಲ್ಲ ಒಂಜಿ ನಮ್ಮ ಎಡ್ಡೆ ಪನ್ನಡ ಇನಿ ಕೇನ್ನಾಕುಲು ಏರ್ಲಜ್ಜಿ ಇಲ್ಲ ದಾದೆಕ್ ಬಂಡ ಇನಿ ದಿನಟ್ಟು ಕಾಸಿತ್ತಿನಾಯೆ ಅಪ್ಪೆ ಅಮ್ಮನ ಕೊನೋದು ಆತನ ಮಾಡಿ ಪಿಲ್ಲ ಅವು ತಪ್ಪುಂದಾಗಿ ಮನಸ್ಸು ಬರೊಂದಿಜ್ಜಿ. ಆ ಎಡ್ಡೆ ಮತ್ತು ತೂತೆ ಬಂದಾಯನ ಮನಸ್ಸು ಅಂದು ಅಕ್ಕಲು ಏತಾವಲು ಆತರ ಮಾಡಿ ಕೊಲುದು ಅಕ್ಲ ಎಡ್ಡೆ ದೆಪ್ಪು ಅಕ್ಲಿಗೆ ಮಾತ್ರ ಇತ್ತ ಬೇರೆ ಗೊತ್ತುನಿ. ಖಂಡಿತ ಹೇಗಂಡ ಒಂಜಿ ಎಂಕುಲು ದೀಪಿನ ಪಾಂಪು ಅವು ಇನಿ ಅಕ್ಲೇ ಮಲ್ತಿನ ಎಲ್ಲ ಎಂಕಲ್ನ ಜೋಕ್ಲು ಎಂಕ್ಲೇ ಮಲ್ಪುವೆರ್ ಹೆಜ್ಜೆ ಬಂದ ಐನ್ ಎಂಕುಲು ತೂಪುಜ. ಖಂಡಿತ ಖಂಡಿತ ಅಂಚ ಬೊಕ್ಕ ದುಂಬುದ ಕಬಡ್ಡಿ ಎತೇ ಬಂಗೋಡು ಎಂಕ್ಲ ಹಿರಿಯಾಕುಲು ಈ ಕಂಡ ಮತ್ತು ಸಾಗುಡಿನ ಪೂರ ಎಂಕ್ಲೆ ಮಲ್ತಿತ್ತೆ. ಆಂಡ ಇನಿ ದಿನಟ್ಟು ಐನ್ ಮೂಜಿ ಕಾತದ್ ಮಾರ್ದು ಗೋಪಿನ ಇದ್ರ ಐನ್ ಪಾಲ್ ಮಲ್ತದು ಐತ್ ಮಲ್ಲ ಮಲ್ಲ ಇಲ್ಲು ಕಟ್ಟುನಿ ವಾ ಏತ್ ಎಡ್ಡ ಕಂಡ ಐತ್ ದಾಲ ಬಿಲೆ ಒರಿ ನರಮನೆಗ್ ದಾಲ ಗೊತ್ತುಜಿ. ನೀನ್ ಕಾಸು ಮಾತ್ರ ನರಮನೆಗ್ ಬೋಡಾತ್ನ ಅವು ಕಾಸುದವ ಇಲ್ಲ ಅಂದ್ ಕಾಸುದವ ಇಲ್ಲ. ಅಂಚನೆ ನಮ್ಮ ಓದು ಸಾಲಿ ತಪ್ಪೊಂದುಲ್ಲ ಅಂಡ ಇತ್ತದ ಜೋಕ್ಲೆ ಪಂಡಿನ ಅರ್ಥಲ ಆವೊಂದಿಜ್ಜಿ. ದಯಪಂಡ ಕಾಸುಡು ನಮ್ಮ ಬಂಜಿ ತಿಂಜುಜಿ ನಮ್ಮ ನುಪ್ಪುಡತೆ ಬಂಜಿ ತಿಂಜುನಿ. ಖಂಡಿತ ದಿನಕ್ಲ ನಮ್ಮ ಊರುಗು ಕೈಗಾರಿಕೆಲು ಅವು ಇತ್ತಿನ ಪೂರಾ ಬರೋನುಂಡು. ಅವು ಪನ್ಪ ನನ್ನಾಗ ಎಡ್ಡೆ ನಮ್ಮ ಊರು ಎಡ್ಡೆ ಅದನ್ನ ಪನ್ಪ ಅಂಡ ಬಂಜಿಗೆ ನುಪ್ಪುದಿ ನೋಡತ್ತೆ. ಹೌದು, ಆ ಊರು ಎತೆ ಸಾಗುವಲ್ಲಿ ಅದು ಏತೆ ನೀರ್ದ ಊರು ಅಂಚಿನ ಊರುನೇ ಯಾಕೆ ತೂಪಿನ ಅತ್ತಂದೆ ಬೇತೆ ತೂಪುಜೆ ಬೊಕ್ಕ ನಮ್ಮ ನರಮನೆಲ ಎನ್ನುಜೆ ಎಂಕುಲು ಮಲ್ತ ನಮ್ಮ ದುಂಬು ಏರ್ ಮಲ್ಪೊಂದು ಹಾಕುದು ಅವರೇ ಎನ್ನು. ಸರಿ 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 ಸ್ವಲ್ಪ ಸ್ವಲ್ಪ ಕರ್ಣನ ಇತ್ತೆ ಕಾಸು ಮಲ್ಪೊಡೆ ಅನಿವಾರ್ಯ. ಈಗ ಕಾಸಿಗೆ ಬೇರೆ ಕೊಡೊಂಜಿ ಏನೋ ಮಲ್ಪ ನಮ್ಮ ಐತೊಟ್ಟಿಗೆ ಕಮಾಯಿ ಮಲ್ತಿನ ಕಾಸನ್ನು ಎಡ್ಡೆ ರೀತಿ ಬಳಕೆ ಮಲ್ತಿನ ಐಕೊಂಜಿ ಒಂಜಿ ಪುದರ್ ಈರಾಗಿಲ್ಲ ಮಲ್ತೊಂದು ಏಕತ್ರ ಪನ್ನೊಂದು. ನಮ್ಮ ಅಲ್ಪ ಎನ್ನ ಎನ್ನ ಅನುಭವದ ಪ್ರಕಾರ ನಮ್ಮ ಅಲ್ಪ ತಾಜಿದ ಬಂಡ ಡಾಕ್ಟರ್ ಪನ್ನಿಲಕ ಅವಿಭಕ್ತ ಕುಟುಂಬಡು ನಮ್ಮ ಕೂಟು ಕುಟುಂಬಡು ಒಟ್ಟಾದ ಬದುಕೊಂದಿತ್ತ. ಅದಕ್ಕೆ ಏನಾಯ್ತು ಮಂಡ ಬಜಿ ಅಪ್ಪೆ ಅಮ್ಮನ ಜವಾಬ್ದಾರಿ ಒಂಜಿ ಬಾಲ್ಯದ ಜವಾಬ್ದಾರಿ ಅಜ್ಜನ ಪಿಜ್ಜಿನ ಅಜ್ಜಿನ ಚಿದಪೆಲೆನ ಪೆರೆಪೆಲೆನ ತಮ್ಮಲೆಲ್ಲನ ಒಂಜಿ ಹಿಡಿತತ್ತು ಪ್ರತಿಯೊಂದು ಜೋಗ್ಲೆಲ್ಲ. ಇತ್ತೆ ಎನ್ನ ಬಾಲ್ಯಕ್ಕೆ ಇಂಕ ಗರ್ವ ಬತ್ತನ ಅಲ್ಲ ಹಾಕ್ಯಾನ ಅದಕ್ಕೆ ಮನಸ್ಸಿಗೆ ಆಕನಕ ಜೋಕ್ಲೆ ಸಹಜವಾದ ನಂಗೆ ನಂಗೆ ಅಪ್ಪೆ ಅಮ್ಮ ಹಾಕನ ಬೇನ ಆ ಬೇನಿನ ಪರಿಹಾರ ಮಾಡ್ಕೊಂಡು ಅಮ್ಮೆ ಆಗ್ತದೆ ಬಂಡ ಆಯನೇ ಕೂಡ ಬೆರಿ ಬಿಟ್ಟದ್ದು ಪೂಜಿದ ಆಯನ ತರಂಗಿದ್ದು ಪಂಡ ಅವು ಆಯಸ ಸರಪೆ ಆ ಪೊರ್ತುಡು ಪೆರಿಯಮ್ಮೆ ತಮ್ಮಲೆಲ್ಲು ಅಜ್ಜಲ್ಲು ಬರಿ ಪೂಜೆ ಆಯ ನಿನ್ನ ಅಮ್ಮೆ ಇಂಚ ಮಲ್ತೇನೆ ಸುರ ತುಳ ಬಯ್ಯ ಸರಿ ನಿನ್ನೆದುಡು ನೆನಪೆ ನೆರ್ಪು ಜಿರಗಲು ರಡ್ಡು ಬಿಡ್ಪೇದಳು ಆಗ ಪನ್ನಾಗ ಆ ಬಾಲ್ಯದ ಮನಸ್ಸು ಬೇನೆ ಕಮ್ಮಿ ಹೊಂದಿತ್ತು. ಇತ್ತೆ ಅವು ಇಜ್ಜಿ ನಮ್ಮ ಏನ ಮಲ್ತ ನಮ್ಮ ಬುಡದಿ ನಮ್ಮ ಜೋಕುಲು ನಮ್ಮ ಪಂದ್ ನಮ್ಮ ನಮ್ಮ ಸಂಸಾರ ಬೇತನೆ ಪತ್ತ ಪಾತ್ರ ದೊಡ್ಡ ಇನ್ನು ಆತ್ಲ ಇಜ್ಜಿ ಅಪ್ಪೆ ಅದ ಅಪ್ಪೆ ಅಮ್ಮೆ ಬಾಲೆ ಬಾಲೆ ಅಣ್ಣ ಪೊಣ್ಣ ಕಡೆ ಮೂಜಿ ದಿಕ್ಕಡು ಮೂಜಿ ಮೊಬೈಲ್ ಬತ್ತು ಮೂಜಿ ಕೊಂಡು ಶುರು ಅಲ್ತ ಶುರು ಏನ ದುಮ್ ದುಮ್ ಬತ್ತಲು ಕಡೆಗೆ ರಡ್ಡು ಬಾಲೆ ಅಂದ ಕಡೆಗೆ ಒಂಜೆ ಬಾಲೆ ಅಂದ. ಆ ಬಾಲೆ ಎನ್ನ ಬಾಲೆ ಓದಳು ನಮ್ಮ ನಮ್ಮ ಕಣ್ಣಾರದದ್ದು ಜನ ನಮ್ಮ ಬೆರಿಟ್ ಕಟೊಂದು ಆ ಚೀಲೋನು ಆ ಬರ್ಸಗು ಒಂಜಿ ಕೊಡೆ ಬತ್ತೊಂದು ಒಂಜಿ ಬುತ್ತಿ ಬತ್ತೊಂದು ನಮ್ಮ ಶಾಲೆಗೆ ಪೋತ. ಲೆಪ್ಪುಂಡು. ಹಲೋ. ಹಲೋ. ನಮಸ್ಕಾರ ಅಣ್ಣ, ಪಲ್ಲೆ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಇನ್ನಿತ ಈ ಪುಣ್ಯ ದಿನಟ್ಟು ನಿಖಲೊಟ್ಟಿಗೆ ಪಾತ್ರ ಒಂಜಿ ಸೌಭಾಗ್ಯ ಎಂಕ್ಲೆ ತಿಕ್ಕಂಡು. ನಮ್ಗೆ ಇತ್ತಲೆ ಬರ್ಸೋಡೆ ಇತ್ತ ಒಯ್ಲು ಉಂಡು. ಈ ಸರಿ ಬರ್ಸ ನಮ್ಗೆ ಒಯ್ಲು ಜಾಸ್ತಿ ಉಂಡು ಬರ್ಸದ ಒಯ್ಲು. ಅಂಚೆನೆ ಬದುಕಿದ ಒಯ್ಲು ಸ್ಟಾರ್ಟ್ ಆಗಿ ದಾದ ಪಂಡ ಒಂಜಿ ನಮ್ಮ ಈ ಒಂಜಿ ಪಾತ್ರ ಬಂದಿರ್ತದೆ ತೆರಿನಕುಲು ಪೆತ್ತ ಅಂಬಿ ಪಾಡೋದು, ಆನೆ ಲಕ್ಕಿ ಪಾಡೋದು. ಆಂಡ ದಾದಾಪುಲ್ ಪಂಡ ನಮ್ಮ ಈ ಪೆತ್ತನ್ನು ಲಕ್ಕಿ ಪಾಡಬಹುದು ತಿಂಕಲ್ ಪರಿಗಣನೆ ಗೊತ್ತ ಪರಿಸ್ಥಿತಿ ಆಚರಿತ್ತೆ. ತುಲೆ ಒಂಜಿ ರೀತಿದ ಈ ನಿಶ್ಚಯ ಮದಿಮೆ ತುಲೆ ಎಷ್ಟೋ ಕತ್ತಿ ಸಾಲ ಮನ್ಸದ ಮದಿಮೆ ಮನ್ಸುವೆ ದುಮ್ಮುದನಿ ಆತ ಇನ್ನರಿಗೆ ಇನ್ನರ ಮನ್ಸು ಮದಿಮೆ ಜಾಸ್ತಿ ಖರ್ಚು ಮನ್ಸುವೆ. ಆ ಎಲ್ಲ ಶಾಲಾ ವಿಶ್ವ ಬಂದಾಗ ಎಲ್ಲ ಉಪ್ಪುಜಿ ಖಂಡಿತ ತಿಂದಿನ ಉಪ್ಪುಜಿ ತಿಂದಿನ ತಿಂದು ಪೋಪಿ. ಆಗ ನಮ್ಮ ಒಂಜಿ ಐಕ್ ಒಂಜಿ ಇತಿ ಮಿತಿ ಖರ್ಚಿದ ವಿಷಯ ಪಂಪರ ಇತ್ತದಾಯ ತುಲೆಗೆ ಸುತ್ತಮುತ್ತ ನಾಮ ತೂಕದ ವಿಷಯವೇ ಈ ಖರ್ಚು ವೆಚ್ಚೋಡು ದುಡ್ಡು ವೆಚ್ಚ ಮಂತದ್ದು ಒವ್ವ ಚಟ ಬರ್ತದೆ ಕ್ರಿಕೆಟ್ ಬೆಟ್ಟಿಂಗ್ ಕುದುರೆ ರೇಸಿಂಗ್ ಇಸ್ಪಿಟ್ ಜುಗಾರಿ ಇಂಚಿನ ಇಡೀ ಫ್ಯಾಮಿಲಿ ಇಡೀ ಇಲ್ಲೇ ಕುಟುಂಬನೇ ಹಾಳಾಕುದು ಒಂಜಿ ಮೇಟ್ ಸಾಮಾಜಿಕ ಪಿಡುಗು ಐದು ಶುರು ಆದ ಅವಿದು ಪಕ್ಕ ತುಲೆ ನಮ್ಮ ಈ ಮೊಬೈಲ್ ಬತ್ತಿ ಪಕ್ಕ ಈ ಫ್ಯೂಚರ್ ಭವಿಷ್ಯ ಜೋಕನ ಭವಿಷ್ಯದ ಹಾಳಾದೆ ಅಪ್ಪ ಮನಕಲ್ಲ ಹಾಳಾಯಿರಿ ತುಲೆ ಏತ ನಮ್ಮ ಈ ಧಾರಾವಾಹಿಲ ಈ ಮೊಬೈಲ್ ಸ್ಟಾರ್ಟ್ ಮಾಡ್ತಾ ಐದು ಪಕ್ಕ ಇಲ್ಲ ಮನಸ್ಸು ಅಂತ ಹೇಳ್ತಾರೆ ಮನೆ ಮತ್ತು ಮನಸ್ಸನ್ನು ಹಾಳು ಮಾಡಿ ಹೋಯಿತು. ಇನಿಕ್ ಕನ್ನನಿ ಬೊಳಿದಿ ಆಯ್ತು ಸಂಸಾರ ಪುಡಿ ಪುಟ್ಟದಂಚಿನ ವ್ಯವಸ್ಥೆ ಈ ಮೊಬೈಲ್ ಅವನುಂಡು. ನಮ್ಮ ತೂಪನ ನಿತ್ಯ ತೂಪನ ಏತೋ ಆತ್ಮಹತ್ಯೆ ಪ್ರಕರಣಗಳು ಅವು ಒಂದು ದಯಪನ ಗೊತ್ತಿತ್ತು ಗೊತ್ತಿತ್ತು ಬದುಕಿನ ಉಯಿಲಿಗೆ ನಮ್ಮ ತಿಕ್ಕೊಂದುಲ್ಲ ಪಂತ್ರ ಆದ ವಿಷಯ. ಇಂಕಿನ ದಾಯಪನ್ನ ನಾನು ಒಂಜಿ ಪಂತಾನೆ ನಮ್ಮ ಒಂಜಿ ಖರ್ಚು ಮಾಡ್ಕೊಳ್ಳಾಗ ದೊಂದು ವೆಚ್ಚ ಮಾಡ್ಕೊಂಡು ನಮ್ಮ ತೂವನು ಏತು ಉಂಡು ನಂಗೆ ಆತ ಆದಾಯದ ಮಿಥ್ಯೆ ನಮ್ಮ ಉದಾಯ ಮಾಡ್ಕೊಂಡು ಖರ್ಚು ಮಾಡ್ಕೊಂಡು ಅವು ಒಂಜಿ ನನಗೆ ಅವು ನಮ್ಮ ಈ ಮಾಧ್ಯಮಗಳು ಕೆಲವು ಐತ್ಲ ವಿಚಾರ ಹಲ ದಯಪಂದ ಏನಾವರಿ ಗಮ್ಮತ್ ಮಂತ್ರಿ ಮಂತ್ರಿ ಯಾರು ಭಾಗ್ಯ ಆ ಒಂಜಿ ಪಡೆಯೋದು ಬರ್ತೀನಿ ಅವ್ರು ಮಾಡ್ತಾ ಇರ್ಬೋದು ನಮ್ಮ ಮಾಡ್ತಾ ಇರ್ಕೊಂಡು ಹೆಂಗೆ ಆಗುದು ಈಗಿನ ಮಾತ್ರ ವಿಷಯ ನಮ್ಮ ಭಾರಿ ಜಾಗೃತಿ ಬರೋದು ಈಗಿನ ಬದುಕಿನ ಇಲ್ಲ ನಮ್ಮ ಹೋಯ್ತದ ಬಲಿ ನಮ್ಮಲ್ಲ ಕೊಚ್ಚಿ ಒಂದು ಬಾಬಾ ಸೊಲ್ಮೇಲೆ ಬಾರಿ ಸೊಗಡು ಪಾತೇರಿ ಯಾರು ಈರ್ ಪನ್ಯ ವಿಚಾರ ಬಂದ್ಬಿಟ್ಟು ಅವು ಬರಂಬುದ ಒಯ್ಲಿಂದು ಆಯ ಮಲ್ತೆಂದು ಯಾನ್ ಮಲ್ಪುನು ಯಾ ಮಲ್ತೆಂದು ಕೊಡೋರಿ ಮಲ್ಪುನು ಯಾಕಂದ್ರೆ ಮಾರ್ಕದ ಒಯ್ಲದ ಬಗ್ಗೆ ಕರ್ಣನ್ನೇ ಪಂಡೇರು ಮಾರ್ಕ್ ಮಾರ್ಕ್ ಅಲ್ತ ಅಲ್ತಿರ್ದು ದುಂಬು ಪೋಣೆ ಇಂಚಿನ ಬಂಡ ಒಂಜೊಂಜಿ ಜೋಕ್ಲಾಂಡ ನಮ್ಮ ಜೋಕ್ಲೇನು ಮೋಕೆ ಮಲ್ಪೋಡು ಮೋಕೆ ಮಲ್ಪಿನ ವ್ಯವಸ್ಥೆ ಭಾರಿ ದುಂಪೋಣ ಜೋಕುಲು ಪುಗ್ಗಿಲ್ಡು ಚೀಲ ಬೋಡಮ್ನ ಬಿಡ್ದು ಅಪ್ಪೆಲ್ಲ ಬೋಡಮ್ ಪೋಪಿನ ಪರಿಸ್ಥಿತಿ ಅಪ್ಪೆ ಬಾಲಿಗೆ ಬೋಡ್ತಿನ ಪೂರ ವ್ಯವಸ್ಥೆ ಒಣಸು ಗಿಣಸದ ಪೂರ ವ್ಯವಸ್ಥೆನ ಪಾಡ್ದು ಅಪ್ಪೆ ತುಂಬೊಂದು ಪೋಪಿನ ಅಂಚಿನ ಪರಿಸ್ಥಿತಿ ಮೋಕೆಗೆ ಒಂಜಿ ಮಿತಿ ಬೋಡು ಮಿತಿದ ಅಂತೆ ಮೋಕೆ ಅದು ಇತ್ತ ಶಾಲೆಡ್ ಏಪ ಸುರಲ್ ಬೆತ್ತ ಪಿದಂಡ ಐಡ್ದು ಬೊಕ್ಕ ಜೋಕ್ಲು ಮಾಸ್ಟರ್ಗೆ ಪೆಟ್ಟು ಮಾಡಿದ ಪರಿಸ್ಥಿತಿ ಬರ್ತದೆ. ದೇಪಣ್ಣ ಮಕ್ಕಳು ಬಾಲಗಿದಾಲ ಪೆಟ್ಟು ಮಾಡಿದಂಡ ಅಪ್ಪೆಮ್ಮೆ ಮನದಾನಿ ಪೋದು ಮಾಸ್ಟರ್ ಮಸ್ತ್ ಸಂದಿಗ್ಧ ಪರಿಸ್ಥಿತಿ ಆ ಮಾಸ್ಟರ್ಗಳ ಒಬ್ಬಳು ಓಡೆ ಮನ್ನಾಗ ಜೋಕುಲ್ ನಟ್ಟಿಗೆ ಟೀಚರ್ ನಲಿಪು ಲೆಕ್ಕ ನಮ್ಮ ಮಾಧ್ಯಮ ಮಾತ್ರ ತೂಪ ಈ ರೀತಿ ಪರಿಸ್ಥಿತಿ ಒಡೆಮುಟ್ಟ ಪೋದು ಮುಟ್ಟುಂಡು ಪನ್ಪುಣಾನೇ ಒಂಜಿ ಬಾರಿ ಗಂಭೀರವನ ಒಂದು ವಿಷಯ. ಅಂಚ ಈ ಬದುಕು ದೈತ ಎಕಡೆ ಪನ್ಯ ದುಡ್ಡು ಬೋಡು ಮನುಷ್ಯ ತೇಪಲ ಹಿರಿಯರ್ನಾಗಲು ಪನ್ಪೇರು ನಿಕ್ಕು ಒಂತೆ ಪುದರ್ ಬೋಡು ಮಗ ಒಂತೆ ದುಡ್ಡು ಬೋಡು ಒಂತೆ ಪುಣ್ಯಲ ಈ ಸಂಗ್ರಹ ಮಲ್ಪುಲ ಅದಾಗ ನಿನ್ನ ಬದುಕು ಸಾರ್ಥಕ ಆಪುನು ಅನ್ಪುಣ ಅಂಚಿನ ಪಾತೆರನು ನಮ್ಮ ಹಿರಿಯರ್ನಕಲು ಒಂಜಿ ಕಾಲೋಡು ಪಣಿದು ಕೊಡ್ತೇನೆ. ಅಂಚಿನ ಹಿರಿಯರೇ ಇನಿ ಹೋದ ಆಶ್ರಮಡು ಎತಕಲೆ ಕಾಲ ಆ ಹಿರಿಯರ್ಲಜ್ಜಿ ಅಜ್ಜಿಲಜ್ಜಿ ಅಜ್ಜಿಲಜ್ಜಿ ತರವಾಡದ ಇಲ್ಲಲಜ್ಜಿ ಅಂಚಿನ ಕಾಲೋಡು ಈರ್ನ ಗೊತ್ತು ಪಣ್ಪುನವು ಗೊತ್ತುದ ಏಪಲಾಯನ್ ಪಣ್ಪುನ ಗೊತ್ತುದ ಕಮ್ಮಲು ಗುಜಿರಿದ ಮಾರಂದುಲ್ಲೆ ಮಾರ್ಗದ ಮಾರ್ಗದ ಬರಿ ಅಂಚಿನ. ಹಲೋ ಹಲೋ ನಮಸ್ಕಾರ. ಸೊಲ್ಮೆಲು ಸೊಲ್ಮೆಲು ಮಲ್ಲೆ ಗೊತ್ತಾಂಡು ಗೊತ್ತಾಂಡು ದೈವನೆ ಪನ್ಪುಂಡತೆ ಎನ್ನ ಎದುರು ಸೊರ್ಕಾಂಡಲ ನೀ ದೋಯಿಲ್ದೆ ಎದುರು ಸೊರ್ಕಾಗ್ತುಂಡು ಎಂಚ ಎಂಚ ಎನ್ನ ಎದುರು ಸೊರ್ಕಾಂಡಲ ನೀ ದೋಯಿಲ್ದೆ ಎದುರು ಸೊರ್ಕಾಗ್ತುಂಡು ದೈವನೆ ಪನ್ಪುಂಡತೆ ಒಯ್ಲ ನೀರಿಡು ಸೊರ್ಕತ್ತು ಧರ್ಮ ದೈವ ತರ್ಕತ್ತು ಒಂಜಿ ಪಾತೆರ ತರ್ಕತ್ತುಂಡು ಆತ ಗೊತ್ತಿತ್ತದಿಲ್ಲ ಈ ಅವ ಏರಿಯಾ ಕಡೆ ಪಂಡಾರೆ ಸೆಲ್ಫಿ ಸೆಲ್ಫಿ ಪಂಡು ಏತೋ ಜನ ನೀರು ಪೋಪಿನ ನಮ್ಮ ತೂಪ. ಬಾರಿ ಬೇಜಾರಾಪುಂಡು. ಅವಲ ದಾಲ ಗೊತ್ತಾದಿನ ಕುಲತ್ತೆ ಓಡ್ತಿನಾತ ಕಲ್ದಿನ ಕೇನುಂಡು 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 ಜಾಸ್ರಕ್ಕ ಇರ್ರ ನಮ್ಮ ಬದುಕು ಒಂದು ನರಮನ್ನ ಬದುಕದ ಅದೇ ತತ್ತಿನ ಯಾಪ ಗೊತ್ತಿಲ್ಲ ಮೊಬೈಲ್ ಯಾಪ ಬರ್ತಂಡ ಆ ಮೊಬೈಲ್ ಏತಿ ಎಡ್ಡೆ ಉಂಡು ನರಮನಿಗೆ ಆತ ಆಳುಲ್ಲ ಉಂಟು ಈ ಜೋಕುಲು ಅರ್ಧ ಬಸ್ಸಿತ್ತೆ ಆಳ ಇನ್ನೇ ಮೊಬೈಲ್ ದಾತಂದೆ ಪನ್ನೋದು ಬೊಕ್ಕ ನಮ್ಮ ಕೆಲಸದ ಒಯ್ಲ ಆಳ ಇನ್ನು ಒಲ್ಪಾಟೆಯನ್ನ ನಮ್ಮ ಪಾಸ್ ಫುಡ್ ಪಿರೋಡು ಪೋಯ್ದು ದುಂಬುದ ನಮ್ಮ ಪಿರಿಯನಕುಲು ಆ ಇತ್ತಿನ ಪೂರ ಬಗ್ಗೆ ಸಾಮಾನು ಪಡೆದು ಒಂದು ಕದಿಕ್ ಮಾಡ್ತೀರಿ ಒಂದು ಆರೋಗ್ಯ ಏತ್ ಎಡ್ಡೆ ಇಟ್ಕೊಂಡು ಅಂಡ ಇಷ್ಟ ನಮ್ಮ ಅಟಿಲ್ ಮಾಡ್ತೀರಿ ಆ ಫಾಸ್ಟ್ ಫುಡ್ the ಪೂರ ತೂದು ಈ ಅವೇನ್ ಪೂರ ಮನ್ಸು ಬಿಸಿಂದ ಆರೋಗ್ಯ ಎಲ್ಲ ಜನಕ್ಕನ್ನ ಈ ಜಮೀನ ತಿಂತು ಪೂರ. ಖಂಡಿತ ರುಚಿ ಬರ್ರೆ ದಾದಾ ಮದ ಮಾಡುವ ಎರೆಗೆ ಗೊತ್ತು ದೇವರಿಗೆ ಅವೇ ತಿನ್ನರ ಬಾಯಿಗೆ ಎಡ್ಡೆ ಹಾಕೊಂಡು ಅಂಡ ನಮ್ಮ ಜೀವದಲ್ಲ ಇದು ಒಂದೊಂದು ಅಂಗಾಂಗಲು ಪೋನಾಗ ನಮಗ ಬಕ್ಕ ಗೊತ್ತಾಕೊಂಡು ನಮ್ಮ ಮನ್ ಅದ ತತ್ತಿನ ಒಲ್ಪ ಬಂದು ತೂಕ ಈಗ ಡಾಕ್ಟರ್ ದಾದ ಅನ್ಪೇರು ತೂಕ ಆಯುರ್ವೇದ ದಾದಾಪುರ ಪನ್ಪೇರು ಟೇಸ್ಟಿಂಗ್ ಪೌಡರ್ ದ ಬಗೆಟ್ ಆರ್ ಅಟಿಲ್ ಮಲ್ಪುನಾರ್ ಖಂಡಿತ ಅಂಡ ಮಾತ ನಮ್ಮ ದೇಶದಕ್ಕಲು ಅತ್ ಪರದೇಶದಕ್ಕಲು ತೂದು ಪಣ್ಪೇರು ನಿಕಲ್ನ ಒಂಜಿ ರೆಸಿಪಿ ಎಂಚಿನ ಉಂಡು ಪನ್ನಡ ಇಲ್ಲಿ ಒಂಜಿ ಕಜಿಪ್ ಮಲ್ಪ ಅಂದ್ ಪಡ್ಕ ಅಪಗ ಐಕ್ ಮುಂಚಿ ಬೋಡು ಸಂಬರ ಬೋಡು ಮೆತ್ತೆ ಬೋಡು ಓಮ ಬೋಡು ಸಾಸಿವೆ ಬೋಡು ತಾರಾಯಿ ಬೋಡು ಒಂದು ಇಂಚಿನ ಮಾತ ಪಾಡ್ದು ಒವೇ ದೇಶಡು ಕಜಿಪ್ ಮಲ್ಪುಜೆ ಖಂಡಿತ ಮೀನುಗಣ್ಣ ಅವು ಜಾಸ್ತಿ ಪಾಡೋಡು ಪುಳಿ ಜಾಸ್ತಿ ಪಾಡೋಡು ಜಾರಿಗೆ ಪಾಡೋಡು ಅಂಚನೆ ಪ್ರತಿ ಒಂಜಿ ಆ ಉಪಯೋಗ ಮಲ್ಪುನಂಚಿನ ವಸ್ತುದ ಮಿತ್ತು ಅಗಲ್ನ ಪಾಡಿನಂಚಿನ ಸಾಮಾನ್ಲ ಒಂದು ಬೇತೆ ಬೇತೆ ಆಪುಂಡು ಅಂಚಿನ ಒಂಜಿ ದಯಪಣ್ಣಗ ಒಂದೇನು ನವೀನ ಪಂಡ ಲೆಕ್ಕನೆ ತುಳುವೇರ್ನ ಮರ್ ಆ ನುಪ್ ಒಂಜಿ ಕಜಿಪು ಉಂಡತ ಅವು ರೆಸಿಪಿ ಉಂಡತ ಆ ತುಳುವೇರ್ನ ತೆನಸೇ ಒಂಜಿ ಮರ್ದು ಖಂಡಿತ ಇಂಚಿನ ತೆನಸನ್ನು ಪ್ರಪಂಚದ ಓಲತ್ತ ನೀರು ಪರದೇಶ ಪೋಯಿಂಡ ಅಲ್ಪ ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಉಪ್ಪುಲ ಮುಂಚಿದ ಪೊಡಿಲ ಪಾಡೇರು ಓವೇ ಒಂದಕ್ಕೆ ಪೋಡುಂದಾಂಡ ಇತ್ತೆ ದಾನೆ ಒಂದೇನು ಮಾತ ಪೊಡಿ ಮಲ್ತದ ಒಂಜಿ ಮಸಾಲದ ಪೊಡಿ ಬರ್ಪುಡು ಒವ್ವೋ ಇಕ್ಕು ಒವ್ವೋ ಚಿಕನ್ 65 ಆನಗ ಒವು ಪಾಡು ಸಾಂಬಾರಿಗೆ ಒವು ಪಾಡೋದು ಒಂದು ಬರ್ಲಿಂದ ಏನು ಪನ್ಪುಣಂಚಿ ಒಂಜಿ ತಯಾರಾದ ಬರ್ಪುಣಪ್ಪ ಆಂಡ ಅವು ಬತ್ತಿನ ಒಂಜಿ ಮೂಜಿ ದಿನ ತಲೈ ಉಪಯೋಗ ಆಂಡಂದಾಂಡ ಪ್ರಾಯಶಃ ಐಕ್ ಒಂಜಿ ಒಂದು ತಿಕ್ಕು ದೇಪನ್ನಗ ಐತ ಗುಣ ಒಂಜಿ ಕಡೆ ನಾಶ ಆಪುಂಡು ಒಂಜಿ ಏನ ಮಲ್ಪೇರು ಪನ್ನಗ ಆ ಮಸಾಲೆ ಪೌಡರ್ಗೆ ಅವು ಹಾಳ ಒಂದು ಲೆಕ್ಕ ಒಂಜಿ ಪ್ರಿಸರ್ವೇಟರ್ ಪಾಡುವೆರ್ ಆ ಪ್ರಿಸರ್ವೇಟರ್ನ ಪಾಡ್ದು ಇನ್ನು ನಮ್ಮ ಬರ್ಪಣಂಚಿನ ಎನೇಪಲ ಉದಾಹರಣೆ ಕೊರ್ಪಿನ ಚಕ್ಕುಲಿದ ಚಕ್ಕುಲಿ ಒಂಜರೆ ವರ್ಷ ಒಂಜಿ ಸ್ಟೋರ್ ಇತ್ತುಂಡಲ್ಲ ದಾಲ ಆಪುಜಿ ದಾಯಿಗೆ ಆಪುಜಿ ಪಂಡಂಗ ಐಕ್ ಪಾಡ್ನಂಚಿನ ಪ್ರಿಸರ್ವೇಟರ್ ಇಂಚಿನ ತೆನಸುಲೆಗ್ ನಮ್ಮ ಪೂರೆಕ್ಲ ಪಾಡ್ನಂಚಿನ ಒಂಜಿ ಟೇಸ್ಟಿಂಗ್ ಪೌಡರ್ ಬರ್ತದೆ ಒಂಜಿ ಚೈನಾದಂಚಿನ ದೇಶಡು ಒಂದೇನು ಮರಾಡ್ದು ಒಂಜಿ ರಸನ ದೆತ್ತದು ಐಟ್ ಒಂಜಿ ಅಜಿನಮೋಟೋ ಪನ್ಪುನಂಚಿನ ವಸ್ತುನು ಕಂತದ ಅವೇನು ಟೇಸ್ಟಿಂಗ್ ಪೌಡರ್ ಪಾಡಿ ಅವು ಭಾರಿ ಅಪರೂಪಡು ಮಲ್ಪರ ಸಾಧ್ಯ ಇತ್ತಿನಂಚಿನ ವಸ್ತು ಐಕ್ ವಿಜ್ಞಾನಿಲ ಅಥವಾ ಕೆಮಿಕಲ್ ಒಂದು ಇಂಜಿನಿಯರ್ಸ ಮೊಗಲ್ದಾದ ಮಲ್ತಾರೆ ನೆಕ್ ಸರಿಯಾದ ಇತ್ತಿನ ಒಮಾಣ್ಲ ನಮ್ಮ ಒಂಜಿ ರಾಸಾಯನಿಕ ವಸ್ತುನ ತಯಾರು ಮಲ್ತಂದ ಮಸ್ತ್ ಜನ ಉಪಯೋಗ ಮಲ್ಪೊಲಿ ಅಂಚನೆ ಮಸ್ತ್ ಪ್ರಮಾಣದ ಮಲ್ಪೊಲಿ ಐಕ್ ಖರ್ಚಿಲ್ಲ ಕಡಿಮೆ ಆಪಿನಂಚಿನ ಒಂಜಿ ಒಂದೇನು ತಯಾರು ಮಾಡ್ತಾರೆ ಒಂಜಿ ಮೊನೊಸೋಡಿಯಂ ಗ್ಲುಕೋಮೇಟ ಅಥವಾ ಡೈಸೋಡಿಯಂ ಗ್ಲುಕೋಮೇಟ ಒಂದು ಒಂಜಕ್ಕೆ ಒಂಜಿ ಒಂಜಕ್ಕೆ ಒಂಜಿ ಒಂದು ಆಪಿನಂಚಿನ ಅವೇನು ತಯಾರು ಮಾಡ್ತದೆ ಅವೇನು ಟೇಸ್ಟಿಂಗ್ ಪಡಿ ಅದು ಕೊರಿಯರ್ ಅವು ಪಾಂಡ ರುಚಿ ಆಪುಂಡು ಆಂಡ ಅವು ದೇಹದ ಮಿತ್ತ ಏತ್ ಪರಿಣಾಮ ಆಪುಂಡು ಪನ್ಪುಣವು ಏರ್ಲ ಆಲೋಚನೆ ಮಲ್ಪುಜಾರು ಅವಕ್ಕೆ ಏನು ಪಣ್ಣಿ ನಮ್ಮ ಇನಿ ನಾಲಾಯನ ಕೇಳ್ದು ತಿನ್ಪುಂಡು ಬಂಜಿನ ಕೇಳ್ದೆಲ್ಲ ತಿನ್ಪುನಂಚಿನ ಕಾಲ ಪೋಂಡು ಪೋಂಡು. ಹಲೋ ನಮಸ್ಕಾರ. ಮುಂಚೆ ಹಾಕಲ್ಲ ಹಾ ಸೊಲ್ಮೆಲಕ್ಕ ಬಲ್ಲೆ ಹೋದೆ ಅವರ ಇನಿತ ಬದುಕದಾದೆ ಗೊತ್ತಂಡೆ ಇನಿತ ಆಕಲೆಗ್ ಇತ್ತೆದ ಇತ್ತೆಗೆ ಬೊಕ್ಕದ ಬೊಕ್ಕೋಗೆ ಬಂದ ಅಂಚ ಆಗ್ತದೆ ದುಂಬುದ ಅಕ್ಲೆಗಿಲ್ಲ ದುಂಬುದ ನಮ್ಮ ತೆನಸೆಂಜಿನ ಇತ್ತೆ ಕಜಿಪುದ ಪಂಡು ದುಂಬೊಂಜಿ ಕೋರಿ ಕಜಿಪ ಅಂತಂದ ಐಕ್ ಕೊತ್ತಂಬರಿ ಹಿಡ್ದು ಬತ್ತಿನ ಎಡ್ಡೆ ಮುಂಚಿ ಓಮ ಮೆತ್ತೆ ದಾಸೆಮಿ ಪೂರ ಒಂಜಿ ಓಡೋಡು ಹೆಚ್ಚ ಬತ್ತೆಲ್ಲ ಬನಲೆಲ್ಲ ಇಜ್ಜಿ ಓಡೋಡು ಪೊತ್ತುದು ಬಿಸಲ ಗಾಡಿ ಇಟ್ಟು ಪೊತ್ತುದುಲ ಕಜಿಪ ಮಲ್ತಂದ ಐಕ್ ಒಂಜಿ ಪರಿಮಳನೆ ಬೇತೆ ಖಂಡಿತ ಮುಂಚಿ ಇನಿ ಎಂಚಿನೆ ಗೊತ್ತ ನಾನು ಪನ್ನೆ ಡಾಕ್ಟರ್ ಪನ್ನೆಂಜಿನೆ ಒಯ್ತು ಒಯ್ತ ಪೊಡಿನ ಒಯ್ತು ಒಯ್ತು ಮಾಡ್ತು ಮಲ್ತ ಇತ್ತೆಲ್ಲ ನಮ್ಮ ಇನಿಕಲ ನಮ್ಮ ಮಲ್ಪುನ ಸಾಮಾನು ಪೂರ ಪಾಡ್ದು ಮುಂಚಿರ್ದು ಬತ್ತಿನ ಪೂರ ಸಾಮಾನು ಪಾಡ್ದು ಕಡೆದು ಕಚ್ ಮಾಡ್ತಾಡ ಐಕಿತ್ತಿನ ಅಂಚಿನ ರುಚಿ ಇನ್ನು ಅಂಗಡಿ ತೆಕ್ಕು ಉಪ್ಪು ಹೊರಗು ಬಾಯಿಗೆ ರುಚಿ ಉಪ್ಪು ಅಂಡ ಬಂಜಿಗೆ ರುಚಿ ಉಪ್ಪು ನಮ್ಮ ಮಲ್ತಿನಾನೆ ಖಂಡಿತ ಒವ್ಲ ದುಮ್ಮು ಮಾತ ಎಂಚ ಮಾತ ಇತ್ತನೆ ಪ್ರತಿ ಒಂಜೆಟ್ಲ ಮನುಷ್ಯ ನನದ ಉಂಡತೆ ಪೀಳಿಗೆ ಹಾಲ ಒಂದೇ ಬತ್ತೀನಿ ಈ ಪೊರ್ತಾನಗ ನನದ ಜೋಕ್ಲೆಗ್ ಧ್ವಜಾಂಕ ಎಂಚಿನ ನುರ್ಗೆ ಎಂಚಿನ ಕುಕ್ಕೆ ಎಂಚಿನ ಉಪ್ಪಡಚ್ಚಿರ ಎಂಚಿನ ಪಂದ್ ಗೊತ್ತುಪ್ಪೆ ಖಂಡಿತ ಖಂಡಿತ ಈ ಪೊರ್ತಾನಗ ಬಟ್ಟಾಂಡು ಬಾರ್ದು ಗುಜ್ಜೆದ ಗಜ್ಪು ತಿಂತ ಬಂಡ ಆ ಟೈಮ್ ನುಪ್ಪುಜ್ಜತ್ತೆ ಒರಿಪುನ ಎಂಚ ಬಂಡ್ಲೆ ಒರಿಪುನು ಎಂಚ ಬಂಡ ಗೊತ್ತುಂಡೆ ದುಂಬುದ ಕಾಲೋಡು ನುಪ್ಪುಗು ಅಪ್ಪೆ ಅಲ್ಲ ಅರಿ ಪಾಂಡ ಒಂಜಿ ಸೇರ ಅರಿನು ಬೇತೆ ಒಂಜಿ ನೆಟ್ಟು ಬೆತ್ ಒಂಜಿ ಸೆರೆ ಅರಿನ್ ದೆತ್ತದ ದಿವೊಂದಿತ್ತೇರು ದಾಯ ಗೊತ್ತುಂಡೆ ಅವು ಒಂಜಿ ದಿನಕ್ಕೆ ಒಂಜೊಂಜಿ ಸೇರೆ ಅನ್ನಗ ತಿಂಗೊಂಡು ಅಂಚತ್ತ ಅರಿ ಒರಿಪುನತ್ ಈರ್ ಪಣ್ಣೆ ವಿಚಾರ ಉನ್ನತ ಈರ್ ಮಲ್ಪುನಂಚಿನ ಕಜಿಪಾವಡು ದುಂಬುದ ಪರಂಪರೆ ದುಂಬುದ ಪರಂಪರೆನ ಒರಿಪುನ ಎಂಚ ಒರಿಪಡ ಬೊಚ್ಚ ನನದ ಜೋಕ್ಲೆಗ್ ಎಂಚ ಗೊತ್ತುಂಡೆ ಅವನು ದುಂಬುದಾನೆ ದಿಕ್ಕೆಲ್ದು ಮಲ್ಪುನ ನುಪ್ಪು ಮಲ್ಪುಲೆ ನೆಟ್ ಕಜಿ ಕಾಯಿ ಕಡೆಗೆ ಕಜಿಪು ಮಲ್ಪುಲೆ ಬಂಡ ದುಂಬು ಟೊಮೆಟೊ ಎತ್ತನೆ ಅತ್ತ ಎಂಕುಲೆ ಎಲ್ಲಿಪ್ಪುನಗ ಟೊಮೆಟೊ ಅಂಚ ಪಾಡ್ದ ಕಚ್ ಮಲ್ದಿನ ಹೆಂಗ್ ಗೊತ್ತುಜ್ಜಿ ಖಂಡಿತ ಪುಲಿ ಹೋಗೊತ್ತನ್ನೆ ಒಂಜ ಪುಲ್ಕಿ ಉಂದುವೆ ನಮಕ್ ಪುಲಿ ಪುನ್ಕೆದ ಪುಲಿ ಆ ಪುನ್ಕೆದ ಪುಲಿ ಅಂಚಿದಕ್ಲೆಗ್ ನಮ್ಮ ಯಜ ಮಾಡಿದಕ್ಲೆ ಮತ್ತ ಅಂದು ಒಂದು ನಮ್ಮ ಅಂದು ಜಾರಿಗೆ ಜಾರಿಗೆ ಉಂಡು ಎಕಡೆ ಬಸಲ್ ಪುಲಿ ಬೊಕ್ಕ ಎಸಾಲ್ ಪುಲಿ ಎಸಾಲ್ ಪುಲಿ ಪುನರ್ ಪುಲಿ ಆ ಎಸಾಲ್ ಪುಲಿಲ ಮಲ್ಪುವೆರ್ ಎಸಾಲ್ ಪುಲಿ ಕಾಕ ಪುಲಿನ ಖಂಡಿತ ಅವನು ಉಂಗಾದ್ ಮಲ್ತೊಂದಿತ್ತೇರು ಇರೆ ಆಂಡ ನನದ ಜೋಕ್ಲೆಗ್ ಎಸಾಲ್ ಪುಲಿ ಪಂಡ ಮೊಕ್ಲೆ ಮಾರ್ಲು ಅನ್ವೆ ಇರೆ ಕರ ಬತ್ತಾದರೆ ಆ ಕೊತ್ತದೇರೆ ಕರ ಇತ್ತ ಕರ ಬತ್ತ ಕರ ಬತ್ತಾನ ಜೋಕ್ಲೆಗ್ ದುಂಬು ಅಟಿಲ್ ಕಲ್ಪರೆ ಸುರು ಮಲ್ಪುಂಡು ಎಲ್ಲೇ ಪ್ರಾಯ ಅಂದ್ ಅಂದ್ ಐದು ಪಕ್ಕನೆ ಪೊಣ್ಣು ಜೋಕುಲು ಅಪ್ಪೆ ಅಮ್ಮ ತರೆತ ಮಿತ್ತು ಬೂರುನೆ ಪೊಣ್ಣು ಒಂಜಿ ಪೊಂಜೋವಾಯಿ ಪಕ್ಕ ಅಂದ್ ದುಂಬುದೊಂಜಿ ಇಂದ ಇತ್ತು ಗಾದೆನೆ. ಸರಿ ಅಕ್ಕ, ಸೊಲ್ಮೆಲ್ಲ ಸೊಲ್ಮೆಲ್ಲ. ಸುರೇಶ್ ಪಡುಬಿದ್ರಿ ಅಂಜಿ ಬರೆದು ಕಡಬಿಡ್ತಾರೆ ಬಾರಿ ಸೋಕುಡು. ಬದುಕದ ವೈಲ್ಡ್ ನೀಂದುನ ಕಾಲ ಇತ್ತಿನ ಆನಿ ವೈಲ್ದ ವೈಲ್ಡೇ ಬದುಕು ಜಾರ್ದು ಬೋಪಿನ ದಿನ ಇನಿ ಪಿರಾಕದ ತೆರಿಪುದ ಪಾತೆರಗು ಬಿಲೆ ತಿಕ್ಕಂದೆ ಏರಿ ಸೊರಟು ಪಾತೆರನ ಲತ್ತು ಜೋಕುಲು ಮೊಬೈಲ್ದ ವೈಲಿಗೆ ತಿಕ್ಕದು ಬದುಕೆ ಜಾರೊಂದುಂಡು ಕಾಲ ಪಿರ ಬರುವ ಪ್ರಶ್ನೆ. ಒಡೆಮುಟ್ಟವನ್ನ ಯಾಕಡೆ ಪಂಡೇರು ಓಡುಡು ಪ್ರೊತ್ತೊಂದು ಒಂಜಿ ಗಾದೆ ಉಂಡು, ಒರಿಂಡ ಕರ ದರಿಂದ ಓಡು. ಅವು ಅಂಚಿನ ಒಂಜಿ ಎಲ್ಲೆಲ್ಲೇ ವಸ್ತುನ ನಮ್ಮ ಏತು ಜಾಗೃತ ಮಲ್ತದ ಏನು ಗಲಸೊಂದುತ್ತೇವೆ. ಹಲೋ ಹಲೋ, ನಮಸ್ತೆ ಸರ್. ನಮಸ್ತೆ, ಏರಣ್ಣ? ಅರುಣ್ ಗದ್ರಿ. ಹಾ ಬಲ್ಲಣ್ಣ ಪಾತೆ ಸರ್. ಇತ್ತೆ ಕೊರೋನಾ ಬಂದಾಗ ಈತ ಮತ ದೇಶಡ್ ಪೂರ ಏತೋ ಜನ ಜಾಸ್ತಿ ಪೂರ ಸೈತಿರು ಕಂಡಪಟ್ಟೆ. ನಮ್ಮ ಪ್ರಪಂಚಡು ಎರಡನೇ ನಂಬರ್ ಜನಸಂಖ್ಯೆ. ಚೀನಾ ಆಂಡ ನಮ್ಮ ಸಾವು ಬಾರಿ ಕಮ್ಮಿ. ದಯಪಂಡ ನಮ್ಮ ಈ ಸಾಂಬಾರ ಪದಾರ್ಥ ಕಜಿಪು ನಮ್ಮ ಅಟ್ಟಿಲ್ಲೆ ಒಂಜಿ ಔಷಧ ಅಂಚ ಅಂಚ ಇತ್ತನತೆ ದುಂಬುತ್ತುಲೇ ಸರ್. ಕಜಿಪು ಪೂರ ಕೊತ್ತಂಬರಿ ಸೊಪ್ಪು ಎರಗಲ ಗೊತ್ತುತ್ತುಲೇ. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದಿನ ಕಜಿಪೆ ಆಬಿಜತೆ ಮಾತೆಕಲ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು. ಬಟ್ ಕೊತ್ತಂಬರಿ ಸೊಪ್ಪು ನಮ್ಮ ಮಾನಸಿಕ ಆದ ಭಯ. ದುಂಬಿತ ಮೀನ್ದ ಕಜಿಪು ಪೂರ ಬಿಸಾಲ ಇಡ್ ಮಂತುಂತೀನಿ ನಮ್ಮ ತಾಮ್ರದ ಹಂಡ್ರೆಡ್ ಮೀ ಅಂತ ಇತ್ತೆ ಪೂರ ಏನಾತನು ಫಾಸ್ಟ್ ಫುಡ್ ಫಾಸ್ಟ್ ಫುಡ್ ತಿನ್ಪಿಲ್ಲ ಫಾಸ್ಟ್ ಪೋಪಿಲ್ಲ ಫಾಸ್ಟ್ ಆತನು ಮಾತಲ್ಲ ಫಾಸ್ಟೇ. ನಾನು ಬಗತ್ತಲೆ ದುಂಬುದ ಗೊತ್ತಿಲ್ಲ ಅಜಾನುಭವ ಜೀವ ಮಲಮಲ್ಲ ಜೀವದಗುಲು ದುಂಬು ಪುರ ಇತ್ತದಾಗುಲು ಪೂರ ಏನಾತಂದು ಪೂರ ಎಲ್ಲೆಲ್ಲೆ ಜೀವಲು ಪೂರ ಇದು ನಮ್ಮಂಜಿ ಬಾಯಿಡ್ ವಿಸ್ಡಮ್ ತೀತಂದು ಬರ್ಪಡದೆ ಬುದ್ಧಿವಂತ ಅಲ್ಲು ಪಡದೆ ಅವು ಬೇನ ನನಗೆ ತೆಪ್ಪಡ ನಮ್ಮಡಿ ಬಾಯಿಲು ಪೂರ ಎಲ್ಲೆಲ್ಲಿ ಆತನು ಮನಮಲ್ಲ ಬಾಯಿ ಇತ್ತುಂದಾಗೆ ಅವು ಬಾಯಿ ಮಲ್ಲ ಇತ್ತುಂದಾಗೆ ವಿಸ್ಡಮ್ ತೀತು ಬಂದಾಗ ಅವು ಬಾಯಿಡ್ ಕುಲ್ಲೊಂದಿತ್ತುಂಗೆ ಅವು ಲಾಸ್ಟ್ the ಕೂಲಿ. ಇತ್ತ ನಾನು ಈ ಫಾಸ್ಟ್ ಫುಡ್ ಅವರು ತಿಂದು ತಿಂದು ಪೂರ ಇತ್ತೆ ಪುಟ್ಟನ ಚೋಕ್ಲೇಟ್ ಪೂರ ವಿಸ್ಡಮ್ ತೀತು ಬಂದಾಗ ಕೂಲಿ ಬೇನ ಪೂರ ನಮ್ಮ ಕೂಲಿ ತೆಪ್ಪು ನಾವೇನು ಅಂಚ ಆಗುತ್ತದೆ. ಸರಿ, ನಮ್ಮ ತಿಂಪುನ ಕೋರಿ ಅವು ಪೂರ ಕೆಮಿಕಲ್ ಅತ್ತೆ ಸರ್, ಮಾತಲ್ಲ ಕೆಮಿಕಲ್ ಇಂಜೆಕ್ಷನ್ ಮಲ್ಲ ಮಲ್ಪುನತೆ ಇತ್ತೆ ಉಂಪುನ ಅರಿ ಪೂರ. ಖಂಡಿತ ಆ ಬದುಕದ ಒಯ್ಲು ನಮ್ಮ ಒರಿವನ ಆ ಒಯ್ಲು ಏಪ ಜಪ್ಪುಡು ಅನ್ನೋ ಪ್ರಶ್ನೆ. ನೋಡಣ್ಣ, ಕೊರೋನಾ ಬಂದಾಗ ಹಂಗೆ ನೆನಪು ಒಂದೊಂದು ಕೊರೋನಾ ಬಂದ ಒಂಜಿ ಕಾಯಿಲೆ ನಮ್ಮ ಎನ್ನಂದಿನ ಅಂಚಿತ್ತು. ಖಂಡಿತ ಯೋಚನೆ ನಮ್ಮ ಒಂದಕ್ಕೆ ಮಸ್ತ್ ತೊಂದರೆ ಕೊರೋನಾ. ಕೊರೋನಾ ಬಿಡ್ದು ಪೋಯಿನ ಹಿಡಿದು ಬೊಕ್ಕ ನಮ್ಮ ಬದುಕಿಗೆ ಕೊರೋನಾ ಬೊಗ್ಗಿನ ಲೆಕ್ಕ ಆತಂದು ಪಂಡ ಅದಕ್ಕೆ ಮನುಷ್ಯ ಮಸ್ತ್ ಉಂದಾದ ಬೇರು ನಿರಾಳಾದಿತ್ತು ಆ ಪೊರ್ತುಡು ಈ ಯೂಟ್ಯೂಬುಡು ನಮ್ಮ ಅಡಿಗೆ ಮಲ್ಪುನ ಡಾಕ್ಟರ್ ಮಲ್ಕ ಮಸಾಲ ಪೊಡಿಕ್ಲೇನು ಪೂರ ತಯಾರು ಮಲ್ಪಂಚಿನ ಪುರ್ತು ಅದಕ್ಕಾಯ್ನು ಅವು ನಮ್ಮ ಜೀವನಗೆ ಅಂಟದು ಪೋಂಡಿತ್ತೆ ಇತ್ತೆ ಬಂಗ ಪುಡ್ತು ಓಲು ಅಟ್ಟಿಲ್ ಮಲ್ಪರಿಗೆ ಪಾಂಡು ಮೊಬೈಲ್ ಓಪನ್ ಮಲ್ತದೆ ಯೂಟ್ಯೂಬ್ ಪಾಂಡು ಓ ಬೋಡು ಪಾಂಡು ಬರ್ತಾನೆ ಅವೇನೇ ಮಲ್ತಾನೆ ಅವೇನೆ ತಿನ್ಪಿನಗಳಿಗೆ ತಿನ್ಪಿನಗಳಿಗೆ ಇಷ್ಟ ಆಪುಂಡ ಇಜ್ಜ ತೂವರೆ ಇಜ್ಜ ಕೊರೋನಾದ ಒಂಜಿ ಲಾಭ ಎಂಚಿನ ಗೊತ್ತುಂಡೆ ನಮ್ಮ ನಿಜ ಜೀವನದ ಸರಳ ಬದುಕನ್ನು ಕಲ್ಪನೆ ಕೊರೋನಾ ಐಟು ಎತ್ತೋ ಜನ ಸಹಿತ ಪೋಯರು ಐಕ ಆ ಒಂಜಿ ಪೊರ್ತು ಐಕ್ ಬೋಡ್ತಿನ ಮರ್ದು ನಾಡ್ರೆ ಗಾಜಿ ಅವು ಬತ್ತಿ ನಡೆದ ಸಾಮಾನ್ಯವಾದ ಐತ ಸಮಸ್ಯೆ ಅಂಚಿನ ಒಂಜಿ ಕೊರೋನಾ ಕುಡಾರ ಬರರ ಬಲ್ಲಿ ಅಂಚತ್ತು ಬಟ್ ನಂಗೆ ಬದುಕದ ಪಾಠನು ಹೊರ ತಿರ್ಗಾದು ತೋಜಾನ್ ಆ ಪುಟಕ್ಲೇನು ಬುಡುಪಾದು ತೋಜಾನ್ ಮನುಷ್ಯಗೆ ಏತು ದುಡ್ಡುದ ಅವಶ್ಯಕತೆ ಉಂಡು ಪನ್ಪುಣ ಅಪಗ ಗೊತ್ತಾಂಡ್ ನಂಗೆ ಆಂಡಲ ಇನಿ 1000 ಕೋಟಿ ಆಂಡಲ ತೃಪ್ತಿ ಏತೋ ಜನಕ್ಕುಲೇನು ಲೂಟಿ ಮಲ್ತದ ಅಕಲ್ನ ಬದುಕನ್ನು ಹಾಳು ಮಲ್ತಂಡಲ ತಾನು ಎಡ್ಡೆವಡು ಪನ್ಪುಣ ಒಂಜಿ ದುರಾಸೆದ ಬಿಟ್ಟು ಈ ಜನಾಂಗ ನಮ್ಮ ನಿಜವಾದ ಕಲ್ಪೊಡ್ತೀನಿ ಡಾಕ್ಟರ್ ಅದು ಪ್ರಕೃತಿ ಮುನಿಂಡ ಎಂಚಿನ ಆಪಣ ಬಂದು ನಂಗೆ ಪ್ರತ್ಯಕ್ಷವಾದ ಅನುಭವ ಬರ್ತದೆ ಹಿಡ್ಬೇಕಲ್ಲ ಸುಧಾರಣೆ ಆಪುಜಿ ಬಂಡ ಬಾರಿ ಅತ್ಯದ್ಭುತ ಡಾಕ್ಟರ್ ಬನ್ಲೆಕ್ಕ ಕಾಸು ಮಲ್ಪೋಡು ಈಗ ಒಂದು ಸಾತ್ವಿಕ ಏನಂಜ ವಿಚಾರ ಅಂದುಂಟು ಅವು ಬುಡ್ದು ನಮ್ಮ ಕುಡಿರೆ ಕೆರ್ದಂಡಲ್ಲ ಕಾಸು ಮಲ್ತಂಡ ಖಂಡಿತ ಈಗ ಬರ್ಕ ಕುಲ ಕುಡೋರ್ಯಾಗ ಅನ್ಯಾಯ ಮೋಸ ಇತ್ಯಾದಿ ನಿನ್ನ ಮಾತ ಮಲ್ತದೆ ಐಟು ಮಲ್ತಿನಂಚಿನ ಸಂಪಾದನೆ ಪ್ರಾಯಶಃ ಇತ್ತ ಇತ್ತಿದ ಜನಕ್ಕೇನು ಮಾತ ತೂಣುಂದಾಂಡ ಆ ಕನಿಷ್ಠ ಒಂದು 150 ವರ್ಷ ಬದುಕು ಕೂಡ ಅವೇನು ಅನುಭವಿಸಾರೆ ಅಂಚ ಏನು ಪಾತ್ರ ಕತೆ ದುಂಬ ಮೊದಲೇ ಬದುಕದ ಒಯ್ಲು ಇನ್ನಿತ ಪಟ್ಟಾಂಗದ ಕಟ್ಟೆ ನಮ್ಮ ಪಾತ್ರ ಕತೆ ಮಲ್ತೊಂದು ಚಿತ್ತನ ವಿಚಾರ ನಿಕಲ ವಿಚಾರಗಳ ನಮ್ಮ ಕೆಬಿ ಕೊರ್ಪ ಲೆಪ್ಪು ಕೊರ್ಲೆ ಪಾತ್ರ ಕತೆ ಮಲ್ಪಿಲೆ ಪಟ್ಟಾಂಗ ಪಡ್ಡೆ ಒಂತೆ ಪಡ್ತು ಬದುಕದ ಒಯ್ಲುದ ಪಟ್ಟಾಂಗು ಕೂಡ ನಿಕಲ ಮಾತಿರಲ್ಲ ನಮ್ಮ ಕೇಳಿದುಕೊಂಡ್ರೆ ನಿಕಲ ಲೆಪ್ಪು ಕಾತೊಂದು ಅಲ್ಪ. ಹಲೋ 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 ನಮಸ್ಕಾರ ಅಣ್ಣ ಪಲ್ಲೆ ಸರ್ ಸೊಲ್ಮಲೆ ಏರಣ್ಣಂದು ಯತಿನ್ ಸರ್ ಯತಿನ್ ಪಲ್ಲೆಣ್ಣ ಪಲ್ಲೆ ಮನ ದುಮ್ಮದ ಪಿರಕದ ಕಾಲ ಬೇಗನೆ ಬರುವ ದಯಬಂಡರು ಇತ್ತದ ಪರಿಸ್ಥಿತಿ ಪೂರ ತುನ ಗಂಟೆ ಜೋಜು ಹಿರಿಯಕ್ಲ ಕತ್ತೆ ಕತ್ತೆ ನನ್ನ ಹೆಚ್ಚು ಸಮಯ ಇಜ್ಜಿ ಒಂಜಿ 5 ವರ್ಷ 10 ವರ್ಷ ಬರು ಎಂಚಿನ ಕಾರಣ ಕಾರಣ ತನ್ನ ಗಿಟ್ಟದ ಪೂರ ಈ ಪ್ರಕೃತಿ ವಿಕೋಪದ ಲೆಕ್ಕದೆ ನನ್ನ ಬರ್ತೀನಿ ನಮ್ಮ ಹಿರಿಯಕ್ಲ ಕತ್ತೆ ಕತ್ತೆ ಖಂಡಿತ ಅಂದಂದು ಬದುಕದ ಅತಂತ್ರ ಶುರುವಾನಾಗ ಕನಿಷ್ಠ ಮನುಷ್ಯ ಪಿರ ಬರೋಡ ಆಪುಂಡು ನಮ್ಮ ಏತ ಪ್ರಕೃತಿ ನಮ್ಮ ಕೈಗೆ ತಿರುಗದುಂಟುಂಡೆ ಬರ್ಪುಣಂಚಿನ ಸೀಕಿ ಸಂಕಡ ಹೊಸ ಹೊಸತ್ತು ಬರ್ಪುಣಂಚಿನ ಸೀಕಿ ಪಕ್ಕಂಜಿ ಸರ್ ಇಂಜಿನ ಗೊತ್ತುಂಡೆ ದುಂಬೊಬ್ಬರ ನಮ್ಮ ಮಣ್ಣದ ಬಿಸಿಲ ತಿನ್ನಾಗ ಅವು 2 ದಿನ ಅವಡು 3 ದಿನ ಅವಡು ಕಜಿಪು ತಿನ್ನಾಗ ಐಕ್ ಸೀಕ ಸಂಕಟ ಇತ್ತೆ ಸ್ಟೀಲ್ದ ಬಾಜಿ 2 ದಿನ ಬೈಪವನು ಮನದಲ್ಲ ಬೈಪವನು 2 ದಿನ ಬೈಪವನು ಎಲ್ಯೂಮಿನಿಯಂ ದಬ್ಬ ಬಕ್ಕ ಲಾಸ್ಟ್ ವರಿನ ಫ್ರಿಡ್ಜ್ ಮಣ್ಣದ ಬಾಜನೆಲ್ಲ ಬರೋದುಂಟು ಕೆಲವು ಇಲ್ಲ ನಡೀತದೆ ಬರ್ಬಿಡು ಸರ್ ನನ್ನ ಕ್ರಮೇಣ ಬರ್ತೀನಿ ಅವೇ ಆದ್ರೆ ಸರ್ ಯಾಕಂದ್ರೆ ಪಾತ್ರ ಕತೆ ಮಲ್ತೊಂತ ಅಡಿಗೆ ಬತ್ತಾರೆ ಇರು ಇತ್ತೆ ಏನು ಗೂಡಂಗಡಿ ಡಾಕ್ಟರ್ ಬನಂತಾರೆ ಅವೇ ಅವೇ ಇತ್ತೆ ಆರು ಪಂಡಿತ್ ಒಂಜಿ ಪಾಲ್ ಪ್ರಾಯಶಃ ಪಿರ ಬರ್ಪುನ ಒಂಜಿ ಲಕ್ಷಣ ದೇಪನ್ನಂಗ ಮಾರ್ಗದ ಬರೀಟ್ ನಮ್ಮ ತೂಪ ಎಲ್ಲೆಲ್ಲ ಗೂಡಂಗಡಿ ಮಾತ ಗಂಜಿ ಒಣಸು ಬಾಳೆ ಉಂಗಲ್ನಿಂದ ಕಜಿಪು ಅಥವಾ ಬಾಳೆಲೆ ಊಟ ಮನೆ ಊಟ ಇಂಚಿನ ಪುದಾರ್ಡ್ ಅಲ್ಪ ಅಲ್ಪ ಮಾತ ಶುರು ಜನಕ್ಕುಲ್ಲ ಅಡೆಗೆ ಪೋಪುನಂಚಿನ ಒಂಜಿ ಅಪೇಕ್ಷೆ ತೋಜ ಒಂದುಲ್ಲ ಅಂಚಾನಗ ಸಾಧ್ಯ ಸ್ಟಾರ್ ಹೋಟೆಲ್ ಪೂರ ಮರುವಾಯಿ ಸುಕ್ಕ ಒಂದೇನು ಮಾತ ಮಲ್ಪರೆ ಶುರು ಮಲ್ತಿದ್ದಾರೆ ಪ್ರತಿ ಮದ್ಮೆದ ಕಡೆಕ್ ಗಂಜಿಲ ಚಟ್ನಿಲ ಉಪ್ಪಡಚ್ಚಿರು ಒಂದೇನು ಮಾತ ಮಲ್ಪರ ಒಂಜಿ ಪ್ರಾರಂಭ ಮಲ್ತಿನ ಒಂಜಿ ಚಟ್ನಿ ಅಪಗಂಡ ಒಂಜಿ ದಾದ ಒಂಜಿ ತೆನಸುಡ ಇತ್ತೆ ತುತ್ತೈತ ತೂಡುಂದಾಂಡಲ ಕೆಲವರು ಜವನರಿಗೆ ಒಂಜಿ ರೀತಿದ ಅವೇನೆ ತುತ್ತುನ ಅಥವಾ ಪೊಣ್ಣು ಜೋಕುಲು ಸೀರೆ ತುತ್ತುನ ಒಂದು ಅಪೇಕ್ಷೆ ಮುಟ್ಟ ಪಂಡ ಇತ್ತ ನಮ್ಮ ಸಿನಿಮಾದ ಮಲ್ಲ ಹೀರೋ ಇತ್ತದ ರಿಷಬ್ ಶೆಟ್ರು ಪರ ರಾಜ್ ಶೆಟ್ರು ಪರ ಅಕುಲು ಪರ ಈ ಮುಂಡು ತುತ್ತೊಂದು ಒಡೆಯಲ ಬೋಪೆ ಒಂದು ನಮ್ಮ ತುಳುತ ಆನಿದ ಕಾಲೋ ಬತ್ತಿಲ್ಲ. ಹಲೋ ಒಂಜಿ ಒಂದು ನಿಮಿಷ. ಹಲೋ ಹಲೋ ನಮಸ್ಕಾರ ಅಣ್ಣ. ಪಲ್ಲೆ ಏರಣ್ಣ? ಪ್ರಭಾಕರ್ ಪಣಿಯವರು ಎಂಗಲ ಕರುಣಾಕರ್ ಶೆಟ್ಟನ ಊರ್ದಾರೆ ಎಂಗಲ ಗೊತ್ತಿನಾರು. ಅದೇ ಐಕ್ಯಾರೆಲ್ಲ ಐದಿನಿ ಆಡಿದ ಬದುಕೆಂಚಂಡು ಒಯ್ಲಿಗೆ ಒರಿವಾನ್ ಇತ್ತದ ಬದುಕು ಬದುಕದ ಒಯ್ಲಿಗೆ ಆಪರ ಪರಂಪರೆಯಲ್ಲಿ ಒರಿವಾನ್ ಅಂಚ ಒರಿಯುಂಡು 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 ದಾಯಗನ್ನಾಗ ಅವು ಇದು ಎನ್ನ ಪಪ್ಪ ಎನ್ನ ಪ್ರತಿಯೊಂದು ಕಡೆಗಳಲ್ಲಿ ತೊಂಬು ಅಂತೇಳಿ ಹುಟ್ಟುಡ್ದ ಬಸ್ಸಿನ ಸಾವು ಮುಟ್ಟಲ್ಲ ಅಂಚನೆ ಎನ್ನ ಜೋಕುಲಿನ ಯಾನು ಪ್ರತಿಯೊಂದು ಕಡೆಗಳಲ್ಲಿ ತೊಂಪೋಯ ಪಂದಂಟು ಉರಿಯುಂಡು. ಅಗಲಿನ ಕಾಲಿ ಶಾಲೆ ಕಾಲೇಜ್ ಶಾಲೆ ಕಾಲೇಜ್ ಬೇಲೆ ಬಂಡದ ಪುಟ್ಟು ಬಂದಂಡ ಉರಿ ಅಂದ್ ಅಗಲಿಗೆ ಕಲ್ಪೋಡು ಕಲ್ಪೋಡು ಬಂದಂಡ ಉರಿಯೋಡು ಪ್ರತಿಯೊಂಜಿಲ. ಇನ್ನು ಸಮಸ್ಯೆ ಪುನವೇ ಮಗಕ್ಕೆ ಶಾಲೆ ಉಂಡು ಶಾಲೆ ಕಜರುಂಡು ಪರೀಕ್ಷೆ ಉಂಡು ಮಾರ್ಕ್ ಬರಪುಜನ್ ಯಾನ್ ಎನ್ನ ಜೋಕುಲೆಗ್ ಎನ್ನ ಜೋಕುಲು ರಡ್ಡ್ ಜನಲ ಇಂಗ್ಲಿಷ್ ಮೀಡಿಯಂ ಬೊಂಬೈಡೆ ಕಲ್ಪನು ಆಂಡಲ ಅಗಲಿಗೆ ನಾನ್ ಸ್ಟಾಪ್ ಒಂಜಿ 15 ಭಜನೆ ಯಾನ್ ಕಲ್ಪಾದೆ ಅಗಲೆ ಅಗುಲು ತಮ್ಮ ಕೂಟೋಡ್ಲ ಒಂಜಿ 15 ಭಜನೆ ಮುಟ್ಟ ಅಗುಲು ಗ್ಯಾರಂಟಿ ಪನ್ಪೇರು. ದೇಗನ್ನಾಗ ಒಂಜಿ ಪ್ರಕಾಶ ಭಂಡಾರಿನ ಒಂಜಿ ನೇತೃತ್ವದ ಚಿನ್ನರ ಬಿಂಬ ಪನ್ಪಿನ ಒಂಜಿ ಸಂಘ ಉಂಡು ಸಂಸ್ಥೆ ಉಂಡು. ಆ ಸಂಸ್ಥೆದ ಮುಖಾಂತರ ಅಗಲಿಗೆ ಒಂಜಿ ಐನ ಆ ಕಮ್ಮಿಡ್ಲ ಆ 7 ವರ್ಷ ಯಾನ್ ಅಗಲಿನ ಕಲ್ಪಾದೆ ಆಯ್ತು ಐತೆ ಐತೆ. ಎನ್ನ ಮಗಲತೆ ಊರುಡುತ್ತೆ ಮೆಡಿಕಲ್ ಮಲ್ತೊಂದುಲ್ಲೋ ಅಲ್ಲಿಗೆ ಚಿನ್ನರಿಬ್ಬ ಪೋಯಿನ ಊರುಡು ಕನ್ನಡ ಬಾತಾರೆ ಬರಿ ಸುಲಭ ಅಲ್ಲಿ. ಖಂಡಿತ ನಮ್ಮ ನಮ್ಮ ಜೋಕುಲಿಗೆ ನಮ್ಮ ಇಲ್ಲದ ಶುರು ಮಲ್ಪೋಡು ಅವಳು ಪ್ರಮುಖ ವಿಶೇಷವಾದ ಅಪ್ಪೆರಡು ಅಮ್ಮಡ್ಲು ಬೇಂದ್ರೆ ಒಪ್ಪೇರು ಒಂದು ಜೋಕುಲಿಗೆ ಸಂಸ್ಕೃತಿ ಸಂಸ್ಕಾರ ಕಲ್ಪನ ಕೆಲಸ ಅಪ್ಪೆನ. ಸರಿ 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 ಅಪ್ಪೆ ಪಂದಿರತೆ ತಾಯಿಯ ಮೊದಲ ಗುರುಗಳದು ಅಂಜನೆ ಅಪ್ಪೆಡ್ಲೆ ಸೀರಿಯಲ್ ದುಡ್ಡು ಗೊತ್ತೇರು ಬಂದನ ಬಗ ಜೋಕುಲಿಗೆ ನಾಲ್ಕು ಎನ್ನ ಇಲ್ಲ ಎನ್ನ ಇಲ್ಲಡತೆ ದಿನಲ್ಲ ಉಂಡ ತೀರ್ ಪಂಡ ನಮ್ಮ ಬೇರೆ ಬೈಯರ್ದು 7.5 ಗಂಟೆ ಮುಟ್ಟ ದಿನಲ್ಲ ಅರ್ಧ ಗಂಟೆ ಭಜನೆ ಮಲ್ಪೋಡೆ. ಖಂಡಿತ ಕಾಣೆ ಮೀದು ದೇವರ ಕೈ ಮುಗಿದ ಹನುಮಾನ್ ಚಾಲೀಸ ಓದೋಡೆ. ಎನ್ನ ರಡ್ಡು ಜೋಕುಲಿಗೆ ಯಾನು ಕಲ್ಪ ದಿನ ಒಂದು ವಿದ್ಯೆ ಶಿಸ್ತು ಖಂಡಿತ ಒಂದು ಪ್ರತಿಯೊಂದು ಇಲ್ಲದ ಗುಲ್ಲ ಮಲ್ತ ಮತ್ತೆ ಬಂದಂಡ ತಾಯಿಗೆ ಉರಿಯವರ ಬಲ್ಲಿ. ಖಂಡಿತ ಬಾರೆಡ್ಡ ಪಾತೆರ ಮಂಡರು ಅಪ್ಪೆಲ್ಲು ಸೀರಿಯಲ್ ತೂಪಿನ ಬದಲು ಇಂಚಿತನ ಕಲ್ಪಾದು ಕೊರಿಯರ್ ಅಗುಲು ತಲೆ ಅಗುಲು ಕಾಣಲಕ್ಕದುಂಡತೆ ಭಗವದ್ಗೀತೆ ಬಸ್ ಎರಡು ಜೋಕುಲ ಭಗವದ್ಗೀತೆನೆ ಬತ್ತು ಕಾಣಲಕ್ಕದ ಮೊಬೈಲ್ ಬಸ್ ಎರಡು ಜೋಕುಲ ಮೊಬೈಲೇ ಬತ್ತು. ಖಂಡಿತ ಆಯ್ತಾ ಒಟ್ಟುಗ ಅಮ್ಮೇರ್ನಲ್ಲ ಜವಾಬ್ದಾರಿ ಅಮ್ಮೆ ಮೂಕು ಊಟ ಬರೆದು ಗಲಾಟೆ ಮಲ್ತಿಂದನ್ನ ಬಾಯ ಆತನ ಜೋಕುಲ ಸರ್ ಮೇಲೆ ಅಣ್ಣ ಸರ್ ಮೇಲೆ ಬಗ್ಗೆ ಪನೋಡ ಡಾಕ್ಟ್ರೆ ಭಾರಿ ಮಲ್ಲ ಪರಮ ದೈವ ಭಕ್ತಿ ಊರದ ಪ್ರತಿ ಒಂಜಿ ಎಂಕಲ್ನ ಬೆಳಪು ಗ್ರಾಮ ಮಸ್ತ್ ದೈವ ದೇವರನ್ನ ಊರು ಪ್ರತಿ ಕಾರ್ಯಕ್ರಮ ಎಲ್ಲ ಬತ್ತದು ತೀರ್ನೆ ಆತು ಒಟ್ಟು ಮಲ್ತದು ಸಣ್ಣ ದುಡ್ಡು ಪಾಡ್ದ ಇತ್ತು ಮನೆ ಬಬ್ಬನ ಸಹ ನಾನಲ್ಲ ಮಸ್ತ್ ದುಡ್ಡು ಒಟ್ಟು ಮಲ್ತೀರಿ ಪಾತೆರ್ನು ಮಾತ್ರ ಕಾರ್ಯರೂಪ ಎರಡೇ ಕಡೆ ಬಂದಂತಿನವೇ ಬೆನ್ನಿ ನೆಟ್ಟು ಸಾತ್ವಿಕವಾದ ಇಂಚಿನ ದೈವ ದೇವರನ್ನ ಕೆಲಸವಾಗ ಸಮಾಜಕ್ಕೂ ಕೂಡ ಅದು ಅವು ಉಪಯೋಗ. ಅಂಡ ಎನ್ನ ಎದುರುಡೆ ಒಂಜಿ ಸವಾಲು ಉಂಡು ದಾದ ಪಂಡಗ ನಮ್ಮ ತುಳುನಾಡದ ಪೂರಾ ತುಳುನಾಡನೇ ಪತಂಗ ಮಾತ ದೈವ ದೇವಸ್ಥಾನಗಳು ಮಾತ ಪೊರ್ಲಾನ್ ಅಪಕಾಂಡ ಮೂಲ ಮಾತೆಲ್ಲ ಸುಸಂಸ್ಕೃತಿ ಆವಡುತ್ತೆ ಅಂಡ ಅನ್ಯಾಯ ಕಡಿಮೆ ಆಡ ಅಧರ್ಮ ಕಡಿಮೆ ಆಡ ಭ್ರಷ್ಟಾಚಾರ ಕಡಿಮೆ ಆಡ ಊಲ ಕಡಿಮೆ ಆತ ಲೆಕ್ಕ ತೋಜಿಚ್ಚಿ ಖಾಲಿ ತೋಜವರಿಗೋಸ್ಕರ ಪ್ರತಿಷ್ಠೆಗೋಸ್ಕರ ಅವೇನು ಅನುಷ್ಠಾನ ಐತೆ ಕರ್ಣನ್ನೇ ಬರಡುದಾಂಡ ಇಂಕಲೇ ಖುಷಿ ನಿಂಚಿನ ಬಂದಾಗ ಕೊಡಿಯಡಿಟ್ಟು ತನ್ನ ಮಗಲಿಗೆ ನಿಶ್ಚಯ ಮಾಡ್ತಾರೆ ಪ್ರಾಕ್ಟಿಕಲ್ ಅಂತ ಮಾಡ್ತಾರೆ ಪ್ರಾಯೋಗಿಕವಾದ ಮಲ್ತು ತೋಜಾಯ ಹಾಂ ತೋಜಾಯರಂದಾಂಡ ಅವೊಂಜಿ ಸಮಾಜಕ್ಕೊಂಜಿ ಸಂದೇಶ ಕೊರ್ಪುಂಡು ತುಲೆ ಇಂಚ ನಮ್ಮ ದುಡುತ ಸಂಸ್ಕೃತ ಪುಟ್ಟಿನ ಬಾಲೆ ಅದು ಅವು ಕಡೆ ಮುಟ್ಟಲ್ಲ ನಮ್ಮ ಒಂಜಿ ಪದಿನಾಜಿ ಸಂಸ್ಕಾರ ಅಂದದು ತುಳುವೇರು ಇಜ್ಜಿಂದಾಂಡ ವೈದಿಕದ ಪದಿನಾಜಿ ಸಂಸ್ಕಾರಡು ಮದಿಮೆ ಅಂದು ಉಂಡು ಇತ್ತೆ ದುಮ್ಮದ ಜೋಕ್ಲಿಗೆ ತೊಟ್ಟಿಲ್ ಬಾಂಡಾಡು ನುಪ್ಪು ಕೊರ್ಪಿನಾಡು ಕೊಜಂಬಾಡು ಕೆಬಿ ಕುತ್ತನಾಡು ಅಂದ್ರೆ ನಮ್ಮ ತುಳುವೆರೆಲ್ಲ ಇತ್ತುಂಡು ಐಡ್ದು ಬೊಕ್ಕ ಮದಿಮೆ ಪನ್ಪುನಾನೆ ಒಂಜಿ ಮಲ್ಲ ಪ್ರಕ್ರಿಯೆ ಇನಿ ಕರಿದು ಪೋದು ಇಂಚಿನ ಒಂಜಿ ತಾದಿನ ಪತಂದು ನಮ್ಮ ಕಟ್ಟನ್ನು ಕರಿತೊಂದು ಪೋಂಡು ತುಳುವ ಕಟ್ಟನೆ ಕರಿತೊಂದು ಪೋಂಡು ಅಂಚದುಪ್ಪುನಾಗ ನಮ್ಮ ಏಪಲ ನಮ್ಮ ಬಾಯಿಡ್ ಪನ್ಪುಣತ್ತು ಅವೇನು ನಮ್ಮ ಅನುಷ್ಠಾನ ನಮ್ಮ ಆಚರಣೆ ಜನಕ್ಕೆ ತೋಜಾಯಂದಾಂಡ ಪ್ರಾಯಶಃ ನಮ್ಮನ್ನು ನಂಬುವೇರು ಇಜಿಂದಾಕಲು ನಂಬು ಜನ ಮಕ್ಕಳು ಬಾಯಿಡೆ ಪಾತಿರ್ನು ಪನ್ಪುನೇನು. ಹಲೋ ನಮಸ್ಕಾರ. ಪಾಶ್ಚಾತ್ಯ ಸಂಸ್ಕೃತಿದ ಬದುಕದ ಒಯ್ಲಿಡ್ದು ನಮ್ಮ ತಿಕ್ಕಂದೆ ನಮ್ಮ ಶ್ರೀಮಂತ ಪರಂಪರೆ ನಮ್ಮ ತುಳುನಾಡದ ಈ ಬದುಕದ ಸತ್ಯ ಧರ್ಮ ನ್ಯಾಯ ನೀತಿದ ಈ ಪುಣ್ಯ ಭೂಮಿದ ಸಂಸ್ಕೃತಿನ ನಮ್ಮ ಅಳವಡಿಸೋದು ಪೋಂಡ ನಮ್ಮ ಬದುಕದ ಒಯ್ಲಿಗೆ ತಲ್ಲಕ್ಕ ನಮ್ಮ ಜೀವನನು ಪೊರ್ಲುಡು ಕೊನವೊಲಿ. ದಾಯ ಪಂಡ ನಮ ಇತ್ತೆ ತೂವೊಂದುಲ್ಲ ನಮ್ಮ ಈ ಇತ್ತುಲೆ ದೇವಸ್ಥಾನ ಪೋನಗ ಇಂಚ ಪೋಪೇರು ಆ ಸಂಸ್ಕೃತಿ ಸಂಸ್ಕಾರ ಇಂಚ ಮರತ ನಮ್ಮ ಬಕ್ಕ ಎದೆ ಮದಿಮೆ ಅದು ಏತ್ ಡೈವರ್ಸ್ ಆವೊಂದುಂಡು ಪಂಡ ನಮ್ಮ ಗುರು ಹಿರಿಯರಕ್ಲ ಮರತ ಗುರು ಹಿರಿಯರಕ್ಲ ಪಾತೆರ ಕೇಳಿಗ ಅಪ್ಪೆ ಮನಕ್ಕೆ ಕೊನದು ನಿರಾಶ್ರಿತ ತಾರಡು ನಮ್ಮ ಪಾಡುವ ಅಡಿಮುಟ್ಟ ಪರಿಸ್ಥಿತಿ ಆತಂಡು. ಕೂಡು ಕುಟುಂಬ ಇಜ್ಜಿ ಇಲ್ಲ ಪನ್ಪುನ ಇಂಚಿನ ಕುಲಿ ಎರ್ಲ ಇಜ್ಜಿರು ಕಂಡ ಸೌಗರಿ ಮರತೇರು ನನ ನನ ಇಂಚಿನ ತಿನ್ಪೇರು ಅಂದಲ ಗೊತ್ತುಜ್ಜಿ. ಯಾನ್ ಇಂಚಿನ ಸಂದರ್ಭ ಒಂಜಿ ಯುವಜನ ಒಂಜಿ ಪಾತ್ರ ಪನ್ಪುನ ಪಂಡ ನಮ್ಮ ಆಯ್ನಾಥ ನಮ್ಮ ಈ ತುಳುನಾಡಿನ ಸಂಸ್ಕೃತಿ ಒರಿಪ ಒಂದು ಶ್ರೀಮಂತ ಪರಂಪರೆನ ಒರಿಪ ಒಂದು ಒವ್ವೇ ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಬಲಿಯಾವಂದೆ ಆ ಬದುಕಿನ ಒಯ್ಲಿಗೆ ನಮ್ಮ ತಿಕ್ಕಂದೆ ನಮ್ಮ ಸಂಸ್ಕೃತಿ ಬುಳೆ ಬುಳೆಕ ಅಂಚೆನೆ ನಮ್ಮ ನಮ್ಮ ಇನಿತ ದಿನಕ್ಕೂ ಎಡ್ಡೆ ದಿನ ಇನಿತ್ತ ನೇನು ನೆನತೊಂದು ನಮ್ಮ ಗುರು ಹಿರಿಯರು ನೆನತೆ ಅಕ್ಲಿಗೆ ಒಂಜಿ ನಮ್ಮ ನಮ್ಮ ಕೈದಾಯಿನ ಒಂಜಿ ಹೆಲ್ಪ್ ಮನ್ಪುಗ ಇತ್ತೆ ನಮ್ಗೆ ಕಲ್ಪನೆ ಟೀಚರ್ ನಕ್ಲು ಮಾಸ್ಟರ್ಗಳು ಉಲ್ಲೇರಿ ಇತ್ತೆ ಗುರು ಪರಂಪರೆ ಇಚ್ಚಿನಲ್ಲ ನಮ್ಮ ಇನ್ನು ಒರಿಪವನಂಚೆ ಕೆಲಸ ಮನ್ಪುಡ ಅಕ್ಲು ಏತೋ ಬಂಗೋಡು ಉಲ್ಲೇರಿ ನಂಗೆ ಬರವು ಕೊಡ್ತೀರಿ ನಮ್ಮ ಒಂಜಿ ಸಮಾಜಮುಖಿಯಾದ ಬದುಕುನಂಚಿನ ಯೋಗದಾನ ಮಂತಿನ ಕುಲು ನಮ್ಮ ಒಂಜಿ ಮೇಲ್ ಇತ್ತೆ ಡಾಕ್ಟರ್ ಆದುಪ್ಪರು ನಿಕುಲ್ ಮಾತ ಇತ್ತಿತ್ತು ಜನ ಉಲ್ಲೇರು ನಿಕುಲ್ ಮಾತ ಎಡ್ಡೆ ಆಡುದು ನಮ್ಮ ಪಿರಾವಡ ಒಂಜಿ ಗುರುಕುಲು ಉಲ್ಲೇರು ನಮ್ ಕಲ್ಪೈನ ಕುಲು ನಾನು ಬರವು ಕೊರಿನ ಕುಲು ಅಂಚಿನ ನೆನೆಪೋಡು ಅಕಲ್ನ ಅಕಲ್ನ ಬಡತನ ಕಷ್ಟ ಕಷ್ಟ ಕಾಯಿಲೆ ನೇಕ ಮಾತ ಒಂಜಿ ಉಪಕಾರ ಆಪುನಂಚಿನ ಇನಿತ ಪುಣ್ಯದಿನನ್ನು ನೆನೆತದೆ ಅಕ್ಲಿಗೆ ಒಂಜಿ ಉಪಕಾರ ಆಪುನಂಚಿನ ವ್ಯವಸ್ಥೆ ಮನ್ಪುಗ ಅಕ್ಲ ಒಂಜಿ ಮನಸ್ಸಿನ ಸಮಾಧಾನ ಆಪುನಂಚಿನ ಶಿಕ್ಷಕರ ದಿನಾಚರಣೆ ಆಪುನತೆ ಅಪಗಲ ನಮ್ಮ ಏನು ಶಿಷ್ಯ ಪರಂಪರೆ ದಕ್ಕುಲೇರು ಅಕುಲು ನಮ್ಮ ಊರಿನಂಚಿನ ಏತ್ ನಮ್ಮ ಟೀಚರ್ ಮಾಸ್ಟರ್ ಕಲ್ಪದಿನ ಕುಲುಲೇರು ಅಕ್ಲ ನೆನಪುನಂಚಿನ ಅಕ್ಲ ಕಷ್ಟ ಸ್ಪಂದಿಸಿದ ಒಂಜಿ ಕೆಲಸ ಆಡ ನಮ್ಮ ಈ ನೇಕ್ ಜೀವನಗೂ ಬದುಕಿಗೆ ಒಂಜಿ ಮೌಲ್ಯ ಬರ್ಪುನ ಪನ್ಪುನ ಒಂಜಿ ಅನಿಸಿಕೆ ನಡಪಡ್ ಪನ್ಪುನ ಒಂಜಿ ಅನಿಸಿಕೆ. ಇರ ಪುದರ್ ಸೊಲ್ಮೆಲ್ಲಣ್ಣ ಪಾತೆರ್ನಕ್ಕೆ ಸೊಲ್ಮೆ ಬಾರಿ ಶೋಕುಡು ಪಾತೆರ್ಯಾರು ನಮ್ಮ ಪಾಶ್ಚಾತ್ಯ ಸಂಸ್ಕೃತಿನ ಅನುಕರಣೆ ಮಲ್ಪರೆ ಬಲ್ಲಿ ಮನ್ಪಿರು ನಿಜವಾದ ಅಕುಲು ನಮ್ಮನ್ನು ಇನ್ನು ಮಲ್ತೊಂದುಲ್ಲೇರು ಈ ಭಾರತದ ಸಂಸ್ಕೃತಿ. ಇತ್ತ ಸಂಸ್ಕೃತಿ ಪನ್ಪುನ ಇತ್ತ ರಕ್ಷಣೆ ಅಪ್ಪನ ಜಕ್ಕೆಲ್ ಹಿಡಿದು ಶುರು ಆವಡು ಖಂಡಿತ. ಇತ್ತ ಆರ್ ಪಂಡೇರು ಮಾಸ್ಟರ್ನ ಸುದ್ದಿ ಎಂಕಲ್ನ ಒಂಜಿ ಹೆಡ್ ಮಾಸ್ಟರ್ ಇತ್ತಾರೆ ಅರೆಗ್ ಮಸ್ತ್ ಪ್ರಯಾಣ ಎಂಕಲಿಗೆ ಒಂಜಿ ಇನ್ನದು ಈ ಮಾಸ್ಟರ್ಗೆ ಒಂಜಿ ದಿನ ನೆನಪು ಮಲ್ಪಡು ಅರೆಗೆ ಒಂಜಿ ಸನ್ಮಾನ ಆ ಸನ್ಮಾನಗೂ ತಯಾರಿದ್ದಾರೆ ಆಂಡಲ ಊರ್ದ ದೇವಸ್ಥಾನದ ಕೊಡಿಮರತ ಅಡಿಟಾರನ್ನು ಬಲಾತ್ಕಾರ ಉಂಟಾದ ಅರೆಗೆ ಒಂಜಿ ಸನ್ಮಾನದ ಒಂದೇನು ಮಲ್ತಂದು ಮಲ್ತಿನ ಬೊಕ್ಕ ಆರು ಪಂಡೇರು ಆರ್ನ ಪಾತೆರ ಪಣ್ಣಗ ಪಂಡೇರು ಬುಲ್ತೇರು ಯಾನ್ ದಾಲ ಸಂಪಾದನೆ ಮಲ್ತುಜಿ ಯಾನ್ ದೊಡ್ಡ ಆಸ್ತಿ ಬಂಗಾರ ಪೂರ ಮಲ್ತುಜಿ ಯಾನ್ ಮಲ್ದಿನ ಆಸ್ತಿ ಮಾತ ಒಂದು ಬಂದ ಎಂಕ್ಲೆನ್ ಮಾತ ತೋಜಾಯರ್ ಬೈದಿನ ಅಕ್ಲೆನ್ ಮಾತ ಒಂದೇನ ಆಸ್ತಿ ಪಂಡೇರು ಅಂಚಿನ ಗುರುಕುಲ್ನಕ್ಲು ಒಂಜಿ ಕಾಲೋಡು ಇತ್ತೇರು. ಅತಿ ಇನಿಕ್ಲ ಉಲ್ಲೇರು ಕೆಲವರು ಕೆಲವರು ಐಟ ಹಾಲು ಮಲ್ತು ಪರ್ಲೆ ಪ್ರಶ್ನೆ ಬೇತೆ ನಮ್ಮ ಇನ್ನು ಬದುಕದ ಒಯ್ಲಿಡಿಯಲ್ಲ ಮನರೆ ಸುಮಾರು ಸಂಗತಿಗಳು ವಿಶೇಷವಾದ ಇನಿ ಹೂವ ಒಂಜಿ ಅನುಕರಣೆ ಮಲ್ಪರೆ ಪೋಂದುಲ್ಲ ಆಯ್ ಮಲ್ತಿಂದ ನಿಮ್ಮ ನಮ್ಮ ಅಲ್ಪನು ನೆತ್ತ ಬಗ್ಗೆ ವಿಶೇಷವಾದ ಆಡಂಬರನೇ ಎದುರು ಒಂದು ಪೋತ ನಮ್ಮ ಪ್ರತಿಷ್ಠೆನೇ ಎದುರು ಒಂದು ಪೋತ ನಮ್ಮ ಆಚರಣೆ ಮಲ್ಪೂಜೆ ಅಂತ ಪಂಡ್ಪುಜಿ ಒಂಜಿ ನೇಮ ಆವಡು ಒಂಜಿ ಆಟ ಆವಡು ಅಥವಾ ಒಂಜಿ ನಾಗಬೆಂಡಲ ಆವಡು ಮಿತಿ ಮೀರಿದು ಅವು ಅಗತ್ಯ ಇಜ್ಜ ಐಡ್ದು ಹೆಚ್ಚ ಖರ್ಚು ಮಲ್ತದು ಆಯಾಡ್ದು ಎನ್ನ ಮಲ್ಲ ಪನ್ಪುನಂಚಿನ ಸ್ಪರ್ಧೆ ಸ್ಪರ್ಧೆಗೋಸ್ಕರ ಅವಲ ಅಡಿತತ್ತು ಮಾತಲ ನಮ್ಮ ಆಚರಣೆಗಳು ಅಡಿತಪ್ಪುನಂಚಿನ ಹಿನ್ನಡೆ ಅವೇ ಅಂಚ ಆ ಮನೋಸ್ಥಿತಿ ನಮ್ಮ ಹಿಡ್ದು ಪಿದಾಯಿ ಬತ್ತಜಿಂದಾಂಡ ಆ ಮಾನಸಿಕತೆ ಹಿಡ್ದು ಪಿದಾಯಿ ಬತ್ತಜಿಂದಾಂಡ ಆ ಧರ್ಮ ನ್ಯಾಯ ಅಹಿಂಸೆ ಒಂದು ಮಾತ ಉಂತಾವನಂಚಿನ ಒಂಜಿ ನಮ್ಮ ಮನೋ ಶಕ್ತಿ ನಮ್ಮ ಬುಲೆಪಾಜಿಂದಾಂಡ ಪ್ರಾಯಶಃ ಒಂದು ಮಾತ ವ್ಯರ್ಥ ನಮ್ಮ ಪೂರ್ವ ಪರಂಪರೆನು ಒರಿಪೊಡು ಪನ್ಪುಣ ಒಂಜಿ ಕಡೆ ಉಪ್ಪುಡು ನಮ್ಮ ಜೀವನ ಆವರ್ತನೋಡು ಬರ್ಪುಣಂಚಿನ ಮಾತ ಕಟ್ಟು ಕಟ್ಲೇನು ಪಿರ ನಮ್ಮ ಕನೋಡು ಆಯ್ತ ಮೂಲ ಸ್ವರೂಪಕ್ಕೆ ಬರಡು ಐದು ದಾದವ ಅರ್ಥ ಉಂಡು ಇತ್ತೆ ಮರಣೊಂಜಿ ಡೈವರ್ಸದ ಬಗ್ಗೆ ಪಂಡೇರು ಒಂಜಿ ಪೊಣ್ಣನು ಆಣು ಮದ್ಮೆ ಪೂರ ತಯಾರಾದ ಆಯೆ ಫ್ಲೈಟ್ ಹಿಡ್ದು ಅಲ್ಲಿ ಲೆತಂಬರ್ರೆ ಪೂಜೆ ಮನ್ಪುನ ಕಾರಣಕ್ಕೆ ಡೈವರ್ಸ್ ಮೊದಲು ಕಾರಣನೇ ಆತೆ ಎಲ್ಲಿಯ ಕಾರಣ ದಾಸರ ಪೂರ ಮದುವೆಗೆ ತಯಾರಾದ ನನ್ನ ಮದುವೆ ಉಂಡು ಎಲ್ಲ ಎಲ್ಲ ಅಂಜಿ ಮದುವೆ ಉಂಡು ಬಂದಾಗ ಆಣು ಅಲ್ಲಿ ಲೆತಂಬರ್ರೆ ಪೋಡಿತ್ತು ಒಂದೈತು ವಿಮಾನದಡೆಗೆ, ಆ ವಿಮಾನದಡೆಗೆ ಬತ್ತು ಜಲ್ ಮನ್ಪುನ ಕಾರಣಕ್ಕೋಸ್ಕರ ಡೈವರ್ಸ್ ಬಂದು ಇಂಚಿನ ಎಲ್ಲೇ ಕಾರಣಕ್ಕೋಸ್ಕರ ಆಪಿನಂಚಿನ ಈ ಡೈವರ್ಸ್ ಮಾತ ಈ ಬರಪ ಅನ್ಪುಣವು ಪ್ರೀ ವೆಡ್ಡಿಂಗ್ ಏತ ಅಪಾಯಕಾರಿ ಬಣ್ಣ ಪ್ರೀ ವೆಡ್ಡಿಂಗ್ ಶೂಟ್ ಒಂದು ಮಲ್ಪೇರು ನನ್ನ ಅಪೇಕ್ಷೆ ಒಂದು ಆಕ್ಷೇಪ ಆತು. ಅವು ಅಕಲಂಗಲ ಖುಷಿ ಅವು ಒಂಜಿ ಅತಿ ಒಂದೆಟ್ಟ ಅವು ಒಂಜಿ ಅಕಸ್ಮಾತ್ ಏರೆಗಿಲ ಒಂಜಿ ಆ ಪೊದು ಬುಡ್ದು ಪೋಡುಂದಾಂಡ ಅಥವಾ ಅಕಸ್ಮಾತ್ ಒಂಜಿ ಏರಂಗ್ಲ ಪೋಯರುಂದಾಂಡ ಸೈತ್ಯರುಂದಾಂಡ ಆ ದುಃಖ ಏತು ನಿರಂತರ ಅದಿಪ್ಪು. ಅವೇನ ಆಲೋಚನೆ ಮಲ್ಪುನ ಶಕ್ತಿ ನಂಗೆ ಇಜ್ಜಿ. ಮದುವೆಡ್ದ ಬೊಕ್ಕ ಅಕುಲು ಇಂಚಿನ ಮೋಡನ್ನೆಲ್ಲ ಮಲ್ಪಾಡ ಅವು ಅಕಲೆಗೆ ನಮ್ಮ ಆ ಬಾಲಿನ ಗೆತ್ತದ ಆ ಪೊಣ್ಣನ ಆಣನ ಅಕಲೆಗೆ ಅಕಲ್ನ ಸಂಸಾರ ಮಲ್ಪುನಂಚಿನ ಜವಾಬ್ದಾರಿನ ನಮ್ಮ ಊರ್ದಕಲು ಕುಟುಂಬದಕಲು ಅಪ್ಪೆಮ್ಮೆ ಮಾತ ಅಕಲೆಗೆ ಕೊರ್ಪುನಂಚಿನ ಪೊರ್ತಾವು ಮದುವೆ ಮಲ್ಪುನಂಚಿನ ಅವುಲ ಇನ್ನು ಹಾಳಾತು. ಡೈವರ್ಸ್ ಬಂದು ಏತ್ ಸುಲಭ ಆತನ ಮಾಡಿದನ ಪಾಡಂದಿನ ತುತ್ತಾಯ್ತು ಬದಲಾವಣೆ ಮಲ್ಪನ ಬೇಗ ಕಾರಣ ಡಾಕ್ಟರ್ ಪಂಡರ್ದೆ ಇದು ಎನ್ನ ಒಂಜಿ ಜಿಜ್ಞಾಸೆದಾದ ಪಂಡ ಡಾಕ್ಟರ್ ನಾವೇನಲ್ಲ ಇಂದು ಮಾತ ಈತ ಮಾತ ನಂಗೆ ತಿರಿ ನಮ್ಮ ಎನ್ನಂದಿನಾತು ಬದಲಾವಣೆ ಆಡುತ್ತೆ. ಇದು ಫ್ಯಾಷನ್ ಲಂಜ ನಮ್ಮ ಕಣ್ಣೆದುರು ನಮ್ಮ ಕಿನ್ನಿಪ್ಪನ ವಾತಾರ ರವಕಿದ ಕೈ ಉದ್ದ ಇತ್ತು ಕುದ್ದಾಂಡು ಕುದ್ದಾಂಡು ತೋಜಂದಿನಾತು ಗುದ್ದಾಂಡು ಕೂಡ ಅಂಚಿನ ಉದ್ದ ಉದ್ದಾಂಡು ಮಾನ ಮುಚ್ಚುನಂಚಿನ ತುತ್ತಾಯ್ತು. ಈ ಈ ಪರಿವರ್ತನೆ ಅಲ್ಲ ಒಂದು ಫ್ಯಾಷನ್ ಆದ ಪರಿವರ್ತನೆ ಅದು ಕೂಡ ಪಿರ ಫ್ಯಾಷನ್ಗೆ ಪೋವ ಪಿರೋದ ಕಾಲಕ್ಕೆ ಪೋವ ಪೂರ ಪೂಜೆ ಇಲ್ಲ ನಮ್ಮ ಕಣ್ಣಿಡ್ತು ಅಲ್ಲೇ ಅಂದ್ರೆ ಅತ್ಯಾಚಾರ ಇತ್ಯಾದಿಗೆ ಒಂಜಿ ಕಾರಣ ಗೊತ್ತುಂಡೆ ಅಕುಲ್ ಪಾಡ್ನಂಚಿನ ತುತ್ತಾಯ್ತಾನೆ ಇದ್ರದ್ದು ಒಂಜಿ ಆಹ್ವಾನ ಅಂಚಿನ ರೀತಿದ ತುತ್ತಾಯ್ತ ಆಪುಡು ಅವು ಅಕಲು ಪಣವೇರು ಎಂಕೆಲ್ಲ ಖುಷಿಗೆ ಪಾಡ್ನು ಪಂಪಿನಲ್ಲ ಪನ್ಪುನ ಸಾಧ್ಯತೆ ಉಂಡು. ದೇಕ್ ಪಂಡ ನಮ್ಮ ಪಂಡ್ಯನೇ ಕೆಲವೊಂದು ಸಾರಿ ನಮ್ಮ ಜೋಕ್ಲೇಕೇನಂದಿನ ಕಾಲ ಬರ್ತದೆ. ಅಪಕಾರಣ ನಮ್ಮ ನಮ್ಮ ಚಿಂತನೆ ನಮ್ಮ ಆಲೋಚನೆಗಳು ಹೆಚ್ಚುಂಡು ಅವು ಎಡ್ಡೆ ಬಗ್ಗೆ ಒಂದು ವಿಮರ್ಶೆ ಮಲ್ತದ ಅವೇನು ದೆತ್ತೊಂದಂಚಿನ ಆಗಲೆ ನಮ್ಮ ಪಂಪಿನಿ ನಮ್ಮ ಹಿರಿಯರ ನಕಲು ಆ ರೀತಿ ನಮ್ಮನ್ನು ತಾಂಕಿದರು ಆ ರೀತಿ ನಮ್ಮನ್ನು ನಡಪಾದರು ಆಚರಣೆಲ್ಲ ಅಂಚನೆ ಇನ್ನು ಇರು ದೈವಾರಾಧನೆ ಕಲಟೆ ಇತ್ತು ಏತು ಆ ರೀತಿದ ಬದಲಾವಣೆ ಆತದೆ ಇನಿ ಐಟ ಆ ನಂಬಿಕೆಯನ್ನು ಕಲೆಯನ್ನಂಚಿನ ಪರಿಸ್ಥಿತಿ ಬೇಕು. ಅವು ಏರೋ ದರ್ಶನದಾನ ಅಥವಾ ಏರ ಒರಿಯುಂತುನ ಬೊಕ್ಕೊರಿ ಪಂಡುಕೊರಿನ ಪಾತ್ರ ಪನ್ಪುಣು ಅಂಚನ ಅಂಚಿನ ಮಾತ ಪರಿಸ್ಥಿತಿ ನಿರ್ಮಾಣ ಅದು ಓ ಕಾರ್ಯಸ್ಥಾನ ನಂಗೆ ನ್ಯಾಯ ತಿಕ್ಕುಡು ಪನ್ಪುಣಂಚಿನ ನಿರೀಕ್ಷೆ ನಮ್ಮ ಕೋಪನ ಅಲ್ಪ ನಂಗೆ ಅಪನಂಬಿಕೆ ಬರ್ಪುಣಂಚಿನ ಕೆಲಸ ನಡತೊಂದುಂಡು. ಅವೆಲ್ಲ ಸರಿ ಅಮೂಲಾಗ್ರಾದ ಒಂದೇನು ಮಾತ ಸಮಸ್ತ ವಿಚಾರನು ಅವು ನಮ್ಮ ಕೂಡು ಕುಟುಂಬವಡು ಒರಿಜಿನ ಪೂರ ಆಚರಣೆ ಆವಡು ಜೀವನಾವರ್ತನ ಆವಡು ಅಥವಾ ವಾರ್ಷಿಕ ಆವರ್ತನ ನಂಗೆ ಮಾತ ಪರ್ಬುಲುಂಡು ಒಂಜಾತು ಆ ಪರ್ಬುಲು ನಮ್ಮ ಎಂಚ ಆ ರೀತಿಡು ಮಲ್ತೊಂದಿಲ್ಲ ಪನ್ಪುನಲ್ಲ ಅದಕ್ಕೆ ಮಲ್ಲ ಒಂಜಿ ಕಾರಣ ಉಂಡು ನಮ್ಮ ಕೃಷಿ ಬದುಕು ಕರಿದು ಕೃಷಿ ಆಧಾರಿತ ಕೆಲವು ಸಂಗತಿಗಳು ಬರೋದು ಇತ್ತೆ ಗೋಣಿದ ಇತ್ತೆ ಜೂಟದ ಅಂದೇನು ಈ ಇತ್ತದ ಪೊಣ್ಣುಲ್ ಬರ ಐತ ಚೀಲನೆ ಪತ್ತ ನಂಚಿತ್ತಿನ ಅವು ಅವುಲ ಒಂಜಿ ಕಾಲ ಬೇರೆ ಬೈದನ್ ಕಡೆ ಗೋಣಿದ ಬದುಕಲು ಐತ ಒಟ್ಟಿಗೂ ಗುಡಿಚಿಲ್ಲುತ್ತೇನೆ ಮುಲಿತ ಮಾಡಿ ಇತ್ತೆ ಮುಲಿತ ಮಾಡಿ ಹಿಡ್ಕೊಳ್ದು ಚಾ ಬರ್ಪಿನ ಮನಸ್ಸೊಂದ ಮಲ್ಲ ಸಂಗತಿ ಆಯ್ತು. ಅದು ಇತ್ತೆ ದಾದಾ ಮೂಲು ನಮ್ಮ ಟೆರೆಸ್ ಬಂದ ಇಲ್ಲಿತ್ತಂಡಲ್ಲ ಅವ್ಳು ಮುಲಿತ ರಿಸಾರ್ಟ್ ನಾಡಬಹುದು ಅವ್ಳು ನಾಡಬಹುದು ಅಡೆಬಹುದು ಕಾಲ ಅಂಚ ಆರೋಗ್ಯ ದೃಷ್ಟಿಡಾವಡು ನಮ್ಮ ಸಂಸ್ಕೃತಿ ದೃಷ್ಟಿಡಾವಡು ಮಾತ ರೀತಿ ಇಲ್ಲ ನಮ್ಮ ತುಳುವೆರು ಅಥವಾ ನಮ್ಮ ಹಿರಿಯರು ಕಟ್ಟಿದು ಕೊಡ್ತಿನಂಚಿನ ಬದುಕು ಬಾರಿ ಅವು ಅಮೂಲ್ಯ. ಅವೇನು ನಮ್ಮ ಏಪಲ ಮದಪರಗ್ ಬಲ್ಲಿ ಅವನ್ ಪುನರುತ್ಥಾನ ಪುನಃ ಕುಡಾರ ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ ಖಂಡಿತ ನಮ್ಮ ಮಲ್ತಿನಂಡ ಈ ಪಟ್ಟಾಂಗ ಸಾರ್ಥಕತೆ. ಈರ ಮಾತ ಪಾತಿರ್ನ ಕೆನ್ನಾಗ ನನ್ನ ಕರಿನ ಬದುಕು ಕರಿದು ನಮ್ಮ ಊರಿನ ಬದುಕಡ ಆಶಾವಾದಿಗಳದು ಬದುಕೊರಿ ಬಂತು ಆಸೆ ಪುಟ್ಟೊಂದೊಂದು ನಮ್ಮ ಇಂಚೆ ಗೊತ್ತುಂಡೆ ನಮ್ಮ ಆಯುಷ್ಯ ಏತಂದು ನಂಗೆ ಗೊತ್ತಿತ್ತು ಗೊತ್ತಿತ್ತು ಖಂಡಿತ. ನಂಗೆ ಪನರ ಇತ್ತಿನ ನಮ್ಮ ಪಣದು ಬಿಡು ಗೆತನ್ನಗಳು ದೆತನ್ನು ಇನ್ನು ತಮಾಷೆಗ ಅಥವಾ ಒಂದೆಕ್ಕ ಫಲ ಪನ್ಪುಡು ನಮ್ಮ ಇಂಗ್ಲಿಷ್ ಭಾಷೆದ ಪಿರಾವಡಿತ್ತಿನ ಮೋಹ ಅವು ಇಂಗ್ಲೀಷ್ ಭಾಷೆದ ಮಿತ್ತು ಮೋಹ ಅಪ್ಪಾಡು ಇಂಗ್ಲೀಷ್ ಸಂಸ್ಕೃತಿದ ಮಿತ್ತು ಮೋಸ ನಂಗಿತ್ತಿನ ಮೋಹ ಮೋಕೆ ಅವು ಇದು ಉಂಡು. ಅಪಗಂಡ ಪನ್ಪುಣು ಈ ಬರ್ಮುಡದ ಅಜ್ಜರ್ಲ ಚುಡಿದಾರದ ಅಜ್ಜಿಲ ಇಂಗ್ಲೀಷ್ ಪಾತಿರ್ದು ಆ ಸಂಸ್ಕೃತಿ ನಮಗೆ ಜೋಕ್ಲಾಗಿ ಕಲ್ಪಾರ ಸಾಧ್ಯತೆ ಉಂಡು. ಅವು ತಮಾಷೆ ಎಂದು ಎನ್ನರೆ ಯಾವ ಐಟು ಒಂಜಿ ನಿಜಾರ್ಥಲ ಐತ ಪಿರಾಡು ಉಂಡು. ಅಕುಲೇ ಒಂದೇನು ತೆರಿಯಂದ ನಮಲ ಒಂಜಿ ಮಾರಿ ಪಾಶ್ಚಾತ್ಯ ಸಂಸ್ಕೃತಿ ಎಂಕುಲು ಮೆರೆಯೊಂದುಲ್ಲ ಮನ್ಪುಣ ಸಮಾಜಕ್ಕೆ ತೋಜಾರೆ ಪೋಯಿರಿಂದಾಂಡ ಅಕಲ್ನ ಪಿರಾಡು ಬತ್ತಿನಂಚಿನ ಪಂಡೆ ಅಪ್ಪೆ ಮೊಬೈಲ್ ತೊಗೊಂಡಾಂಡ ಬಾಲೆಲ್ಲ ಅವೇನೆ ಶುರು ಮಲ್ಪುಂಡು. ಈ ಪೊರ್ತುಡು ಡಾಕ್ಟರ್ ಮೋಹನ್ ಆಳೂರು ಬಂದಿರಂಜಿ ಪಾತ್ರ ನೆನಪಾಪ ಇನ್ನೆಮ್ಮ ಸಂಸ್ಕೃತಿ ಅಲಿದುಂಡು ಜೋಕುಲು ಪಾಶ್ಚಾತ್ಯ ಸಂಸ್ಕೃತಿ ಬದುಕೊಂದುಲ್ಲೆರಂದು ಪನ್ಪ ಅಂಡ ಮಸ್ತ್ ಜನ ಉಪ್ಪರೆ ಒಂಜಾತ ಜನ ಇನ್ನೇ ಅವೇನು ಒರಿಪೋನ ಕೆಲಸ ಅಂತಂದ್ರೆ ದೇಪಂಡ ಒಂಜಿ ಭರತನಾಟ್ಯ ಭರತನಾಟ್ಯ ದುಂಬು ಒಂಜಿ ನಾವು 30-40 ವರ್ಷ ಅಥವಾ 50 ವರ್ಷ ದುಂಬು ಲೆಕ್ಕದ ಜನಕುಲು ಮಾತ್ರ ಮಲ್ಲ ಮಲ್ಲ ಒಂದಕ್ಕೆ ಹೋಗ್ತೀನಿ ಅಥವಾ ವಿದ್ವತ್ ಇಂಚಿತಿನ ಬರ ಒಂದು ಪದವಿ ಇನ್ನಿ ವರ್ಷ ವರ್ಷಲ ಸಾವಿರ ಗಟ್ಟಲೆ ಜೋಕುಲು ಭರತನಾಟ್ಯಡು ಮಲಮಲ್ಲ ಸ್ಥಾನ ಪಡೆಯೊಂದುಲ್ಲೇರು ಅತನ ಶಾಸ್ತ್ರೀಯ ಸಂಗೀತ ಏತು ಸೋಕುಡು ಪದವನ್ನಗಳು ಅಂಚೆ ಉಲ್ಲೇರಿ ನಿಕ್ಲ ಡಾಕ್ಟ್ರೆ ನೆತ್ತ ಬಗ್ಗೆ ಉಂಡು ಇನ್ನಿಕ್ ಖಂಡಿತವಾದ ಉಂಡು. ಅದು ಭಾರಿ ವಿಶೇಷ ಇಂಜನವನ್ನು ಮುಲ್ಪ ಭಾರತೀಯ ಸಂಸ್ಕೃತಿ ಹಿಂದೂ ಧರ್ಮ ಮುಲ್ಪ ನಾಶ ಅನ್ಪುಣ ರಷ್ಯಾದ ಪಣ್ಣುಲು ಎಂಕಲೆಗ ಇಂಡಿಯಾದ ಆಣುಲೆ ಬೋರ್ಡ್ ಒಂದು ಪಣ್ಣು ಪಿದಾಡ್ದೆ ಮೂಲ ಬತ್ತದ ಮದುವೆ ಅದು ಪೋಪೇರು ಮೂಲ ಬತ್ತದ ನಮ್ಮ ಶಾಸ್ತ್ರ ಅಧ್ಯಯನ ಮಲ್ಪೇರು ಈ ಭರತನಾಟ್ಯ ಒಂದು ನಮಾರ್ದು ಪೊರ್ಲು ಅಕಲ್ ಮಲ್ಪೇರು ಅಕಲೆಗೆ ನೆತ್ತ ಮಿತ್ತು ಭಾರಿ ಆಸಕ್ತಿ ಉಂಡು. ಅಂಚಾದ ಏಪಲ ಪಣ್ಪಿ ಲೆಕ್ಕನೆ ಏಪ ಒಂಜಿ ತಂಜನ ಇಂಟರ್ನ್ಯಾಷನಲ್ ಒಂದು ತಿಕ್ಕಣಂದಾಂಡ ಒಂಜಿ ಮಾನ್ಯತೆ ಯುನೆಸ್ಕೋನೇ ಪಂಡ ನಿಗುಲು ತಂಜನ ಉಣ್ಲೆ ಅಂದ್ best breakfast in the world in ಪಂಡೇರು. ಅವೇ ಚೈನೋಡ್ ಆಯ್ನ ಕಾನ್ಫರೆನ್ಸ್ ಪಂಡೇರು ಈ ಆರ್ಟ್ ಫಾರ್ಮ್ ಯಕ್ಷಗಾನ ಉಂಡತ್ತ ನೆಕ್ ಸರಿಸಾಟಿ ಅದಿತ್ತಿನ ಒವ್ವೇ ಆರ್ಟ್ ಫಾರ್ಮ್ ಪ್ರಪಂಚಡ್ ಜೀವಂಡೆ ಕಲ್ಚರಲ್ ಇವೆಂಟ್ದ ಒಂಜಿ ಮಲ್ಲ ಕಾನ್ಫರೆನ್ಸ್ ಆಂಡ್ ಅಪಗ ಪಂಡೇರು ಒಲ್ಪ ನಲಿಕೆ ಉಂಡ ಒಲ್ಪ ವೇಷಭೂಷಣ ಉಂಡ ಒಲ್ಪ ಪದ ಉಂಡ ಒಲ್ಪ ವಾದ್ಯ ಗೋ ಒಂದುಂಡ ವಾದನ ಉಂಡ ಉಂಚಿನ ನಾಲೈನ್ ಬಗೆತ ಒಟ್ಟುಗೆ ತಿಕ್ಕುನಂಚಿನ ಒಂಜಿ ಕಲ್ಚರಲ್ ಒಂದು ಊಲ ಇಜ್ಜಿ ಪನ್ಪುನಂತ ಯಕ್ಷಗಾನ ಒಂಜಿ ಪಂಡೆ. ಅಪಕಂಡ ನಮ್ಮ ಸಂಸ್ಕೃತಿನ ನಮನೇ ಮದತ್ತೊಂದು ಉಪ್ಪುನಂಚಿನ ಈ ಕಾಲಡು ಪ್ರಾಯಶಃ ನಮ್ಮ ಜವಣೇರು ಒಂದೇತ ಬಗ್ಗೆ ಚಿಂತನೆ ಮಲ್ಪೊಡು. ಖಾಲಿ ದುಡ್ಡು ಮನುಷ್ಯಗೆ ಬೋಡು ಅಂಡ ಏತು ಬೋಡು ಎಂಚ ಬೋಡು ಪನ್ಪುನ ನಮ್ಮ ಆಲೋಚನೆ ಮಲ್ತದೆ. ನಮ್ಮ ಮಾತ ರಾಜಕೀಯ ವ್ಯಕ್ತಿಗಳು ಮಾತ 1000 ಕೋಟಿನ ದೆಂಗಾದಿತ್ತಿನಂಚಿನ ಮಸ್ತ್ ಅಧಿಕಾರಿನಕುಲು ಲಂಚ ತಿಕ್ಕಿದ್ದು ಲೋಕಾಯುಕ್ತ ಒಂದೇಕ್ ಮಾತ ಈಡಿಗೆ ತಿಕ್ಕೊಂದಿನ ಒಂದು ದಿನನಿತ್ಯ ನಮ್ಮ ಪೇಪರ್ ತೂಪ ಅಕಲ್ನ ಒಂದೇಟು ಇತ್ತಿನಂಚಿನ ಬಂಗಾರು ಕಿಲೋಗಟ್ಟಲೆ ಬಂಗಾರಲು ನೋಟದ ಮಲ್ಲ ಮಲ್ಲ ಕಬಾಟದ ಉಲಾಯಿಡ್ದು ದಿಂಜಾದಿತ್ತಿನಂಚಿನ ನೋಟದ ಪೆಡಿಕೆಲು ಒಂದೇನು ಮಾತ ತೂಣಗ ನಂಗೆ ನೋಡು ಮೊಗ್ಲು ಒಂದೇನು ಏಪ ಖರ್ಚು ಮಾಡ್ಕೊಂಡು ಒಂದು ಏಪ ಮಕ್ಕಳಿಗೆ ಏತು ಬೋಡು ಜನಕ್ಕುಲ್ನ ಬಡ ಜನಕ್ಕುಲ್ನ ಒಂಜಿ ಸವಲತ್ತನ್ನು ಒಯ್ತದು ದೆತೊಂದು ಅವೇನು ಸಂಗ್ರಹ ಮಲ್ಪುನಂಚಿನ ಈ ಕುತಂತ್ರದ ಬುದ್ಧಿ ಏಪ ಅವು ಪೋಪುಜ ಐಕೆ ಏನು ಬನ್ನಿ ಈ ಮಾನಸಿಕತೆ ಉಂಡು ಅವು ಕಮ್ಮಿ ಆಗಿದ್ದಾಂಡ ಪ್ರಾಯಶಃ ಈ ಭ್ರಷ್ಟಾಚಾರ ಒಂದು ಮಾತ ಉಂತಾರೆ ಕಷ್ಟ ಉಂಡು. ಐತ ಒಟ್ಟಿಗೆ ನಮ್ಮ ತುಳುವ ಸಂಸ್ಕೃತಿಲ ವೇಲಕ್ಕೆ ಒರೆಯೊಡುಂದಾಂಡ ಮಾತೆಲ್ಲ ನಮ್ಮ ಭಾಷೆ ಅವಡು ನೆಲತ್ತ ಈ ಕಮ್ಮೆನೆ ಅವಡು ಈ ನೆಲತ್ತ ಶಕ್ತಿ ಅವಡು ಈ ತುಳುಮನ್ನದ ಶಕ್ತಿ ಅವಡು ಈರನ ದೈವಾರಾಧನೆ ಇತ್ಯಾದಿ ಮಾತು ತುಳುಂದಾಂಡ ಅವು ತುಳುಮನ್ನದ ಮಲ್ಲ ಶಕ್ತಿ ಅವೇನು ಅವೇನು ವರಿಪಡುಂದಾಂಡ ಪ್ರಾಯಶಃ ಮಾತೆಲ್ಲ ಪ್ರಯತ್ನ ಮಲ್ಪುನ ಅಗತ್ಯ ಉಂಡು. ಕರುಣನ ಉದ್ಯಮನ ಪೃಥ್ವೈದನು ಬದುಕದ ಬೈಲು ನೆತ್ತ ಬಗೆಟ್ ಆ ಕೇರಿಡ್ ಒಂಜಿ ಒಂಜಿ ಪಾತ್ರ ಪಂಡ ಅವೇ ಇನ್ನು ಗುತ್ತಿನಾರ್ನ ಪೀಟೆಡು ನುಡಿಕರು ಪಣಿಯೂರು ಗುತ್ತದ ಗುತ್ತಿನಾರ್ ಒಂಜಿ ಒಂಜಿನೇ ಅದು ಡಾಕ್ಟರ್ ಇತ್ತ ಪನ್ನೆ ಲೆಕ್ಕ ಒಂಜಿ ನಮ್ಮ ತುತ್ತೈತದ ಬಗ್ಗೆ ಬಂದ್ಬಂಡ ಮಾನ ಮುಚ್ಚಾರ ತುತ್ತೈತ ಅಂತ ಬಂದಿರ್ತೀರ ಮಾನ ಪಂಡ ಅಳತೆ ಬಂದ್ರೆ ಬಂದಿರ್ತಾರೆ ಡಾಕ್ಟ್ರೆ ಅಳತೆ ಅಳತೆ ಮೀರೇ ಬಲ್ಲಿ ಓಲ ಅಂಚಾದು ನಮ್ಮ ಅಳತೆ ಮೀರಿನಾತು ಅಳತೆಗೆ ಕಮ್ಮಿ ಆಗ್ತಿನಾತು ತುತ್ತೈತ ಪಾಡ್ರವಲ್ಲಿ ಮಾನ ಮುಚ್ಚುನಾತು ಅಳತೆ ಮೀರಿನಾತು ಇಪ್ಪೊಡು ಬಂದು ತುತ್ತೈತರು ಒಂಜಿ ఒక ಒಟ್ಟಿಗೂ ನಮ್ಮ ಮಾನ ಬಂದ್ಬಿಡ ಸಾಮಾಜಿಕವಾದ ನಮ್ಮನ್ನು ಜನ ನಂಬುದಿನ ಆಯ್ತಾ ಪೆರಿಂಜ ಗುತ್ತು ದೇವಪುಂಜೆ ಪನ್ಪೆ ಎಂಕ್ ಪ್ರಾಣ ಪೊಂಡಲ ಮಲ್ಲಜ್ಜಿ ಎನ್ನ ಮಾನ ಮುಖ್ಯ ಅಂದ ಮರಣದ ಬುಡ್ಲಿಕ್ಕೇನೆ ಜುಮಾದಿರ ಇಂಕ್ ಮರಣದ ಬುಡ್ಲಿಕ್ಕುಲ್ಲ ಎನ್ನ ಮಾನ ಪೋತುಂಡು ಅಂಚಿನ ಹಿರಿಯರ್ನಕುಲು ನಮ್ಮ ಪರಂಪರೆ ಇರುತ್ತೆ. ಅಥವಾ ಮಸ್ತ್ ತ್ಯಾಗಿನಗಳು ಇತ್ತೇರು, ಮಸ್ತ್ ತ್ಯಾಗಿನಗಳು ಈ ಜಗತ್ತಿನ ಮಸ್ತ್ ಪರಿವರ್ತನೆ ಕಂದಿರು. ನಮ್ಮ ನಮ್ಮ ಬದುಕನ್ನು ಬಜ್ಜಿ ವ್ಯರ್ಥ ಮಲ್ಪನಾಗ್ತದೆ. ಖಂಡಿತ ನಮ್ಮ ಸಮಾಜಗೊಂಜಿ ಎಡ್ಡೆ ಸತ್ ಸಂದೇಶನು ಕೊರ್ಪಿನ ಲೆಕ್ಕ ನಮ್ಮ ಈ ಸಮಾಜನು ಎಡ್ಡೆ ಸಾದಿಗೆ ಕಂಟಿನಲ್ಪ ನಮ್ಮ ಯಾನ ಡಾಕ್ಟ್ರ ನವೀನ ಮಾತಿರಲ್ಲ ನಮ್ಮ ಮಾತು ಒಂಜಾದ ಮಾತಿರಲ್ಲ ಮನಸ್ಸು ಒಟ್ಟು ಮೊದಲು ಸಮಾಜಗೂ ಸಮಾಜ ಜೋಕುಲಿಗೆ ವಿಶೇಷವಾದ ನನದ ಪೀಳಿಗೆ ಈ ಸಂಸ್ಕೃತಿ ದುಂಬು ಪೊಡ್ಡ ಸಮಾಜಡು ಜವನೇರು ಜೋಕುಲು ಪೂರ ನಮ್ಮ ದುಂಬುದೇನು ನೆನಪು ಮಲ್ತದ್ದು ಹೊಸ ಬದುಕನ್ನು ಕಟ್ಟೋಡು. ಇತ್ತೆದ ಈ ಹೊಸ ಒಯ್ಲಿಡು ತಿಕ್ಕೊಂದು ಅಗಲು ಪೋಪಿನ ಅಗಲ ನಮ್ಮದೇನು ಹಾಳು ಮಲ್ಪಿನತ್ತು ವ್ಯವಸ್ಥೆಡು ಪೋಡು ವ್ಯವಸ್ಥೆಡು ಪೂಜೆ ನಮ್ಮ ಜೀವನ ಫುಲ್ಲು ಅವಸ್ಥೆಡೆ ಬೂರೋಣ ಖಂಡಿತ. ಅಂಚಿನ ಅವಸ್ಥೆಗೆ ಬೂರಂದೆ ಅಂಚಿನ ಒಯ್ಲಿಗೆ ತಿಕ್ಕಂದೆ ನಮ್ಮ ಜೀವನವನ್ನು ಪೊರ್ಲು ಮಲ್ಪಡು. ದಯಬಂಡ ನಂಗೆ ಮಾತಾಡಲು ಗೊತ್ತಿದ್ದಾಗ ಮಾನವ ಜನ್ಮ ಶ್ರೇಷ್ಠ. ಇಂದು ಕುಡೋರ ಬೋರ್ಡ್ ಬಂಡ ತಿಕ್ಕುನಂಚಿತ್ತನ ಜೀವನತ್ತು ಅಪ್ಪಣ ನಂಗೆ ತಿಕ್ಕಿದಿನ ಓಲ ಸದ್ವಿನಿಯೋಗ ಮಲ್ಪಡುತ್ತೆ. ಒಂಜಿ ವ್ಯವಸ್ಥೆಯನ್ನು ಸದ್ವಿನಿಯೋಗ ಮಲ್ತನ ಮಾತ್ರ ಅದು ಪೂರ್ಣ ಪ್ರತಿಫಲ ನಂಗೆ ನಂಗೆ ಈ ಮಾನವ ಜನ್ಮದ ಪೂರ್ಣ ಪ್ರತಿಫಲ ತಿಕ್ಕೊಟ್ಟ ನಮ್ಮ ಒಂಜಿ ವ್ಯವಸ್ಥೆಯ ನಮ್ಮ ಜೀವನವನ್ನು ಐಟ್ಲ ವಿಶೇಷವಾದ ಅಪ್ಪೆಮ್ಮೆ ಬಂಡ ಕಣ್ಣಿಗೆ ತೋಜಿನಂಚಿಲ್ಲ ದೇವಿ ಇತ್ತು ಮಸ್ತ್ ಕಾಲು ಬತ್ತಿಲ್ಲ ನಂಗೆ ಹೂವು ಅಪ್ಪೆಮ್ಮನ ತೂವಂದೆ ಅಗಲಿನ ಆಶ್ರಮಕ್ಕೆ ಪಾಡ್ದು ಮುಗುಲು ಬಣ್ಣದ ಬದುಕುಡು ಉಪ್ಪು ನಡೆದು ವಿಶೇಷವಾದ ನಮ್ಗೆ ನಂಗೆ ಹತ್ರದ ಏತು ಭಂಗ ಬಿಡ್ತಾರೆ ಅಪ್ಪ ಅಕಲ್ನ ಕಡೆಯತ ಒಂಜಿ ಪ್ರೀತಿರು ಅಗಲು ನೆಮ್ಮದಿರು ಅಗಲ್ನ ಜೀವನ ಅಂತ್ಯ ಮಲ್ಪನ ಚಿತ್ರ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಮಾತಿರಲ ಐಕ ಮನಸ್ಸು ಮಲ್ತದ್ದು ನಮ್ಮ ಐಟ್ಲ ವಿಶೇಷವಾದ ಈ ತುಳುವ ಭೂಮಿ ಮಸ್ತ್ ಈ ತುಳುವ ಭೂಮಿನ ಪುಗರ್ಜನಗಳು ಮಸ್ತ್ ಜನ ಇದ್ದಾರೆ. ಈ ಮಣ್ಣದ ಬಣ್ಣ ದಿನ ನೀನು ಅವಿನ ಮಾತ ಒರಿಪುನ ಚಿತ್ರ ಒಂಜಿ ವ್ಯವಸ್ಥೆಗೆ ಮಾತಿರಲ್ಲ ದುಂಪೋಡು ಬಂದು ವಿಶೇಷವಾದ ಕೈ ಮುಗಿದ ಮಾತಿರಲಿಕ್ಕೆ ಏನೊಂದು ಎನ್ನ ಪಾತ್ರ ಮುಗಿದ ಸ್ವಲ್ಪ ಅಕಿರಿಗೆ ಯಾನ್ ಏಪಲ ಪನ್ಪಿಲೇಕನೆ ಪನ್ಪಿನೀತೆ ಒಂಜಿ ಪರಿವರ್ತನೆ ಪರ್ಯಾವು ಒಂದು ಸಂದೇಶ ಪರ್ಯಾವು ಅವು ನಮ್ಮ ಇಲ್ಲಾರ್ದು ಐಡ್ಲ ನಮರ್ದು ಏನರ್ದು ಶುರು ಆವಡು ಪ್ರತಿಯರ್ಲಂಚ ಆಲೋಚನೆ ಮಲ್ಪುಗ ಬಂದು ಪನ್ನೊಂದು ಬಿನ್ನದಿ ಗಿಡಕುಲ್ದಿನ ಅಂಚಿನ ರಡ್ಡು ಜನಕ್ಲ ಅಂಚಿನ ನಿಕಲೆ ಮಾತೆರ್ಗಳ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಸಂದಾದಿನ ತೈ ಪಟ್ಟಂಗಲ್ದು ಅಗತ್ತೊಂದುಲ್ಲ ಸೊಲ್ಮೆ. ನಮ್ಮ TV the pulse of coastal Karnataka.